ಅಭಿಷ್ ಬಿಲ್ಡರ್ಸ್ ಕಾಪಿಕಾಡ್ನ ಕಾಮಿಡಿ ಬಿತ್ತಿಲ್ ಸೀಸನ್ 2 ಪವರ್ಡ್ ಬೈ ವಿಜಯ್ ವಿದ್ಯುತ್ ಉದ್ಯೋಗ್ ಕೋ ಸ್ಪಾನ್ಸರ್ಡ್ ಬೈ ಪವರ್ ಪಾಯಿಂಟ್ ಬ್ಯಾಟರೀಸ್ ಲೆಕ್ಸಾ ಲೈಟಿಂಗ್ಸ್ ನಿಕ್ಸ್ ಮಸಾಲಾ. ಪಾತ್ರೆ ಮರೈತಿ ಮುಲ್ಪ ಮತ್ತೆ ಕುಳ್ಳದ ಅಂಚು ಮೊಸರು ಮಾಡ್ದು ಕುಳ್ಳ ಗೊತ್ತು ಯಾರನ ಪಾತ್ರೆ ಮರಿ ಎక్కడ నుంచి ಕಾತೊಂದುಂಡು ಅಲ್ಲಿ ಪಾತ್ರೆ ಅಂಚದು ಒಂದಿಲ್ಲ ಅಲ್ಲಿ ಏನು ಆತದು ಅವಳು ಕಡಬಾರ್ದು ಬಡ ಬಡ ಮಲ್ತದ ಬತ್ತ ಅಂಚು ಮಾಡಬಾರ್ದು ಕುಳ್ಳೆ ತೂ ಯಾರನ ಪಾತ್ರೆ ಅಬ್ಜ ಈಗ ನಮ್ಮನೆ ದೊಡ್ಡ ಬಿಚ್ಚ ಒಂದಿಲ್ಲ ಈಗ ಲವ್ ಮಲ್ತನ ಆಯ್ತಿಗೆ ಮೊಸರು ಅಂಚು ಮಾಡ್ದು ಕುಳ್ಳೆ ತೂ ಯಾರನ ನಲ್ಲಿನಿ ಅಂತೆ ಒಂಜಿ ಮೋಕೆಡೊಂಜಿ ಪ್ರೀತಿಡ್ ಬತ್ತನತ ಅದು ದೂರ ಒಂಜಿ ಪೆಟ್ರೋಲ್ ಬರ್ರಾಗ ಆಸೆ ಜನ ಇಡ ఆయన బైక్ పెట్రోల్ వాడిని అని నీకు అంచి వాడిని పట్టుకుని నీకు ఆయన ముసుంటుందని అతల నరకొండ శేఖర అన్ని తలకేండల పెట్రోల్ ఈ దాయితేకి వందనే రవి ఈ పెట్రోల్ వాడినే ఆయన దాయితేకి వండే ಸಾಲಮೂಲ ಮಲ್ತದ್ದು ಬಂಗ ಬರ್ತದ ಒಂದು ಪ್ರೀತಿಗೆ ಬೋಡದು ಕಡಮೋಡ್ ಇಡಮುಟ್ಟ ಬೈಕ್ ಬರ್ತಾನೆ ಅಂದಲ್ಲ ಗೊತ್ತಾವಡು ನಿನ್ನ ಪ್ರೀತಿದ ವ್ಯಾಲ್ಯೂ ಗೊತ್ತಾವಡಿ ಐನೂರು ಪನೋಡ್ಚಿ ಮರ ಐನೂರು ಪನೋಡ್ಚಿ ಅಲ್ಲಿ ಅಂಚೆತ್ತನ ಅಲ್ಲಿ ಪನ್ಪಿಲ್ಲ ಮೋನ ಅಂಚೆ ಮಾಡ್ದು ಕುಲ್ಬಾಲ ಬಾಸೆ ಜನ ಬರ ಹೆಚ್ಚಿನಲ್ಲ ಅವಡು ಒಂಜಿ ಹೆಚ್ಚು ಒಂಜಿ ನರಮನೆ ಮಲ್ಪೆರವಲ್ಲಿ ಮಂಗೆ ಕೊಲ ಕಟ್ಟಾರವಲ್ಲಿ ಪಾತ್ರೆ ಮರ ಐತಿ ಮಕ್ಕಳಿಗೆ ಪ್ರೀತಿ ಮಾಡ್ಕೊಂಡು ಗೊತ್ತಾಯ್ತು ಅಂತೆ ಒಂಜಿ ಇಷ್ಟ ಕೊಡ್ದು ಕೇರೇನು ಏರನೆ ನೀ ಒಟ್ರಾಸ್ ಪಾತ್ರೆ ಸಿಂಬ್ಯಾಸೆ ರವಿ ನಿಕ್ಕ ಬಂಗೋರ ಮನೆ ಬಂಗ ತಲೆ ಪನೋಳೆ ತಲೆಗೆ ನೋ ಪ್ರೀತಿ ಮಾಡ್ತಾನೆ ಆಯ್ತಿಗೆ ಮೊನ್ನ ಮೋನ ಅಂಚೆ ಮಾಡ್ದು ಕುಳ್ಳೊಂದು ಏರಣ ಎಕ್ಕಡ ದೊಡ್ಡ ಬಿಚ್ಚ ಅಂದ್ರಲ್ಲ ಕೆಮ್ಮಿ ಕೂಡ ಏನಾಗಲಿಲ್ಲ ಅತ್ತು ನಲ್ಲಿ ಇತ್ತ ಇಂಚಿನ ಇತ್ತ ನಿಕ್ ಇತ್ತ ಗೊತ್ತಾಯ್ನ ನಿಕ್ಕ ನೀ ಮದ್ಮದವಳು ರೋಂಗ್ ಬನ್ನ ಗೊತ್ತಾಯ್ತ ನಿಕ್ ಅಂದೆ ಏರ್ನ ಶೇಖರಣ ಮೇ ಪುಷ್ಪರಾಜನ ಅಂದೆ ಮದ್ಮದ ನೀ ರೋಂಗ್ ಬನ್ನ ಗೊತ್ತಾಯ್ತ ನಿಕ್ ಮೇ ಕಪ್ಪುಂದು ಏರಿ ಅವತ್ತ ಒನ್ನ ಕಪ್ಪು ದೇಶನ ಬತ್ತೀಜ ಈ ಪಕಾಡ ಕಪ್ಪು ದಿನವರ ಒಕ್ಕದ ಮಿತ್ತು ವಾಡ್ನ ಮುಡ್ಚ ಅಂಚ ತಾಳು ಇತ್ತೆ ಅಲ್ಲಿಗೆ ಕರೆಕ್ಟ್ ಅಪ್ಪಗ ಎಲ್ಲಿತ್ತಲ್ಲ ಅಲ್ಲಿ ಇತ್ತ ಕರೆಕ್ಟ್ ಗೊತ್ತಾನೊಂದು ಕಪ್ಪುದ ಬುರ್ಚಿನ ಅಂಚ ಬಿನ್ಯಾನು ಅಲ್ಲ ಪನ ಅಲ್ಲಮ್ಮ ಈ ಪನ ಈ ಸತ್ತ ಹಾಂಡು ಯಾನು ನಿನ್ನ ಎಡ್ಡೆಗೆ ಪನ್ಪುಣೆ ಒಂದು ರವಿ ಎಂಕದಾನೆ ನಿಕ್ ಲವ್ ಅಲ್ಲಿ ಬುಂಟಿ ಬಿಡ್ಲಿ ಎಂಕದಾನೆ ಈ ನನಗೆ ಕೋಡೆ ರುಚಿ ಪಣಂದಿಲ್ಲ ಹೊರ ಬೈಕ್ ಕಡ್ದು ಅಲ್ಲಿ ಪನು ಅಲ್ಲಿ ಎಲ್ಲ ಬರ್ಪಲು ಒಂದು ಪಾತ್ರೆ ದೊರಕ ಅಂದ್ ಯಾರು ಈ ದೋಸ್ತಿಗೆ ಹೊಡೋದು ಬರ್ತಾನೆ ಎಂಕ ಬೇಲೆಜ್ಜಿಂದ ಅಂತದ್ದು ಒಂದು ನಿಮಿಷ ಪಾತ್ರೆ ಅಲ್ಲಿ ಪಾತ್ರೆ ಮರ ಐತಿ ಕೊಂಚ ಬಾಯಿ ಬಿಡು ಮಾರಿದಿಂದ ಇಂಚಿನ ಐತೆ ನಿಕ್ ಬುಡ್ಚ ಸತ್ಯ ಮಾಡೋದು ಏನು ಲಾಸ್ಟ್ ನಡಕೆ ಏನಂದ ಸತ್ಯ ಮಾಡು ಯಾನಿಕ್ ಬೋಡ ಬುಡ್ಚಿ ನಿನ್ನ ಗಂಟ ಹೊಡಿಕ್ಕೆ ಬುಡ್ಚಿವನ್ ಓಡಿ ಬುಡ್ಚಿವಣ್ಣ ಅದು ಬುಡ್ಚಿನ ಬುಡ್ಚಿವಣ್ಣ ಬೋಡಲ್ಲ ಬೋಡ್ ಬಣ್ಣ ಅటు బోర్డు పన్నది ఉండే పంతత బొక ఈ ఒట్రాస్ పాత్రడి మర ఈ ఎంకని బేత బేత మల్ప అందాజా రవి అప్పగ ఎన్న ఉడల్దలై పోతు జనల్ల వెచ్చ ఉడల్దలై ఇర మనిక జోర్పనయాను నికుందా జోర్పనయాను అవు నెనపదిలై ಮೊದಲೆಲ್ಲ ಕೋತಿರ್ನೆ ಹೆಂಗ್ ಕೋತಿರ್ನೆ ನಾನು ಬೈಕಡು ಪೆಟ್ರೋಲ್ ಮಾಡಿದ್ನಿ ನಾನು ಅವಳ ಮಂಜಿ ಪಾಪ ಅಯ್ಯ ಕೋಡೆ ದಿಂಚಿ ಜೈ ಸತ್ಯವಾನ್ ಬೇನ ಅಲ್ಲಿನಿ ಕೋಡೆ ಪೊರೆಲ್ದಿನೇನೆ ಏಯ್ ನಿನ್ನ ಪುದಾರ ಬಲ್ಪಡೆ ಪೊರೆಡ್ನೆ ನಿನ್ನ ಪುದಾರ ಬಲ್ಪಡೆ ಪೊರೆಡ್ನೆ ಬಂಜಿಗೆ ನುಪ್ಪಜ್ಜಿ ಆಲೋಚನೆ ಮಾಡ್ತಾನು ಏನಂತ ಕೆರ್ಪಣ ಏನು ಬಂಜಿಗೆ ನುಪ್ಪಜ್ಜಿ ರಡ್ ರಸ್ಕಡ್ಗುಲ್ದೆ ಹೆಚ್ಚಿನ ರಸ್ಕಡ್ಗುಲ್ನ ರಸ್ಕ ಪೊಡಿಯೋ ಅಂದ ಮಾರ ಚೆಕ್ ಬಂಜಿಗೆ ದಾಲಜ್ಜ ಒಂಜಿ ಪ್ರೀತಿಗೆ ಬಡದು ಒಂಜಿ ರಸ್ಕ ತಿಂದದು ಪಾಪ ಪನ ಮಾರ ಐತಿ ತೋಡದ ನೀರು ಬರ್ದು ಅಲ್ಲಿ ಪಾತ್ರೆ ನೋಡಿದ್ದಲ್ಲಿ ತೋಡದ ನೀರು ಬರ್ತೀನಿ ತೋಡದ ನೀರು ಇಜ್ಜಿ ಯಾಕಡೆ ಇಂಜ ಇಂಜ ಮಾಡ್ತದೆ ಹೆಚ್ಚಿನ ನಾವು ತೋಡದ ನೀರು ಹತ್ತಿ ಚೆಪಿ ಶೋ ರಾಮ ಪಾತ್ರೆ ಮಾರ ಐತಿ ಚೆಕ್ ದಾಯ್ತಾಂಡಿತ್ತೆ ಅವು ಸೈಯಡ್ ಕೋಡೆ 2 ಗಂಟೆ ರಾತ್ರಿ ನೀನು ಫೋನ್ ಮಾಡ್ತೈತ ದಾಯದೆತ್ತಿಜಾ ಸತ್ಯ ದ ಶೇಖರ ಕಬಿಗೋಲ್ ಶೇಖರ ಯಾನು ಸುರುಟು ಕಾಲ್ ಮಲ್ಪನಾಗ ಫಸ್ಟ್ ಕಾಲ್ ಮಲ್ಪನಾಗ
ಸುರತ ಕಾಲ್ನೇ తెత్తోయించాలి శేఖర ಒಂಜಿ ರಿಂಗ್ ಆನಗಂದು ಒಂಜಿ ರಿಂಗಿಗೆ తెప్పాలి ఇత్త 10 కాల్ మల్త 11 కాల్ అన్నట్లు మెల్ కాపును 11 కాల్ ఆయన దుక్క మెల్ల తెప్పును హలో అందన శేఖర మల్ దాయ తెప్పుజాలి సత్యమనుడు ಅರ್ಥ ಮಲ್ತನು ಓ ಮುದುಕ ಮಂಗ ఏరు ಪೊಣ್ಣಲು ದಾಯ ಫೋನ್ ರಪ್ಪದೆ ಬುದ್ಧಿ ಫೋನ್ ಸೊಂಟೋಡು ಬತ್ತೊಂದು ತಿರ್ಗೋರಾಕ್ಲಿ ಅಲ್ಲಿ ಜಾಲ ಅಡಿಪುನಾಗ ನಿನ್ನ ತಿಗಲೆಡ್ದಿಪ್ಪುನ ಫೋನ್ ಸುರಂಗದ ಕೊಟ್ಟಿಟ್ಟು ಕಟ್ಟೊಂಡ್ರೆ ಅಪ್ಪನಯ್ಯ పనులేదు శేఖర ಅಟಿಲ್ದ ಕೊಡಿ ಮೀ ಅರ ಬೋಪಾಲ್ ಅವು ಚಂಡಿಗೆ ಒನ ಪಲಾಲು ಮೊಬೈಲ್ ಕೈತಲ್ಲಿ ಏರಲ್ಲ ಉಪ್ಪುರಪ್ಪ ಅಮ್ಮನ ಅಪ್ಪನ ತಿದ್ದಮ್ಮೇನ ಮಾಮು నేను పనులు ఎత్తానడా ఏనా ఫోన్ తెత్త పంతలు ఎత్తా పొక్కడ ముసుని బత్త అంచి తిరగదు ఉన్నాపుండా ಎಲ್ಲೆಲ್ಲಿ ಅವನ ವಿಷಯ ಮಾತೊಂದು ಬೇ ಇಲ್ಲ ಶೇಖರ ಈ ಕೇಳಿ ಶೇಖರ ಅದಾಯ ಫೋನ್ ತೆತ್ತ ಜಂಕೇನು ಇದಾಯ ನಲ್ನಿ ನಲ್ನಿ నల్లి అవ ఈ లెప్పనగా హా నోన్ పాలు యాన్ లెప్పన హాలజి హాలజి ಅವು ಲೆಪ್ಪಲ ಕಲೆತ್ತನ ಅನ್ಪೇರು ఈ జొర కేను ಇದಾಯ್ತೆ ನಲ್ನಿ ಏಮೇನ ಫೋನ್ ತೆತ್ತಂದ್ರಿ ಇದಾಯ್ತ ಪಾತ್ರ ಶೇಖರ ಒಂಜಿ 2 ಗಂಟೆ ರಾತ್ರಿ ಒಂಜಿ ಫೋನ್ ಮಾಡ್ನ ಪೊರ್ತಾವು ಏನ ಅಮ್ಮೇರಜ ಬರಿಟ್ ಏನ ಎಂಚ ಮಾತಾರ್ನೆ ಹಾಯ್ ಸಮ್ಮೆರಜಗೆ ಇಂದಕ್ಕೆ ತುಂಬ ಅಮ್ಮೆ ಪ್ರಗೆ ಏನಡ ಫೋನ್ ಮಾತಾರ ಜನ ಇತ್ತದ ನೀನಿರ್ದು ಕರಿಗು ಹೊಸ ಅಮ್ಮೆ ಮಾತಾಡ ಭಾಷೆ ಗಬ್ಬುಲ ಬೇ ಮಾರ್ಲೆಲಗ ಮಾತಾರ್ನಗ ಆತ್ಯ ಶೇಖರ ಒಟ್ರಾಸ್ ಮಾತಾರು ಸತ್ಯ ಉಂಟು ಬೆಟ್ ಬೆಸರುಂಡು ಒಂಜಿ ಐನು ತಾಂಗೊಂಡ್ರೆ ಗೊತ್ತಿದ್ದಾನೆ ಇತ್ತೆ ತಾಂಗೊನ್ನ ಅರ್ಥ ಮಾಡ್ತಾರು ಪ್ರೀತಿ ಮಲ್ತಿದ್ದ ಶೇಖರ ಪ್ರೀತಿ ಮಲ್ತ ಶೇಖರ ಏನಲ್ಲ ನಿನ್ನ ಉಡಾಳ್ತ ಉಳ್ಳಾಡಿ ಒಂಜಿ ಇಲ್ಲು ಮಲ್ತ ಕುಲ್ಲದ ಶೇಖರ ಐ ಕೊಂಚ ಬ್ರಹ್ಮಕಲಸ ಮಲ್ಪ ಅಚ್ಚತ್ತು ಇಲ್ಲು ಮಲ್ತ ಕುಲ್ಲಾನಿಡ್ದು ಇದು 2 ಡೋರ್ಲ ಓಪನ್ ಮಲ್ತ ಬಲ್ತಾಲ್ಡ ಬೇಜಾರಂ ಜಂಕೆ ಕುರ್ಬಾಕಿಲ್ಡೆ ಪೂ ಜರ ಮಲ್ಪದು ಶೇಖರ ಅತ್ಯ ಒಂಜಿ ಫೋನ್ ಮಾತಾಡ್ರೆ ಜನ ನಲ್ನಿಕ ಜೋ ಇಂಕ ಪಾತ್ರ ಆಪನ ನಾನು ಪಾತ್ರಜ ಇಂತ ನಿಂಡ ಗಂಟೆ ಗಟ್ಲ ಪಾತ್ರಜಾನೆ ಇಂಕ ಫೋನ್ ಆಪುಂಡ ಪಾತ್ರ ದಾನೆ ನಿಂಡ ನನ್ನ ಜಾತ ಪಾತ್ರ ದಾದನ ಪಂತರನೆ ಪಲ ಅವು ಪಾತ್ರ ಏಪ ಗಂಟೆ ಗಟ್ಲ ಪಾತ್ರ ನಿಂಡ ಅವು ಅಂಚದಲ್ಲ ಪಾತ್ರನ ತೆಂಕ್ಲು ಅವು ಆನಿ ನಿಕ್ಲೆವರ ಒಂಜಿ ಎಲ್ಲೆ ವಿಷಯ ಒಂಜಿ ನೇಮ ಪೋಯಿನ ವಿಷಯ ಒಂಜಿ ಗಲಾಟೆ ಆಯ್ತು ನಿಕ್ಲಿಗೆ ಪಾತ್ರ ಜಂಡ ಬಾಗ ಅಪ್ಪ ಯಾನ್ ಪಾತ್ರ ಅಂತ ಹೇಳ್ದ ಗಂಟೆ ಗಟ್ಲೆ ಗಂಟೆ ಪಾತ್ರ ಬಂಡೆ ನಿಕ್ಲೇನು ಸರಿ ಮಲ್ಪರ ಬೈಣೆ ಅವಳು ಸರಿ ಮಲ್ಪರಪ್ಪ ಸರಿ ಆತನ ತಾವು ಆತಂದ್ರೆ ಆಂಡಲ ಐದು ಬೊಕ್ಕ ಬುದ್ಧಿ ಮನ್ಪುಣ ಒಂಜಿ ಕರ್ತವ್ಯ ಇತ್ತನ ಅವಳು ಯಾನಾಳೇನು ಪಂಡೆ ಮೊಲೆ ನಳಿನಿ ಗಂಡ ಹೆಂಡಿರ ಜಗಳ ಉಂಡು ಮಲಗುವ ತನಕ ಐಕ ಅಲ್ಲಿ ದಿತ್ತು ಆಗಿ ಬಂಡಲ್ಲ ಓಲ್ ಗಂಡ ಹೆಂಡಿ ಮದ್ಮೆ ಆತ ಜನ ಅವಳ ಅಂದು ಐದು ಬೊಕ್ಕ ಅವ್ನು ಸಮಾಧಾನ ಬಂಡೆ ಜೀವನದ ಪಾಠವನ್ನು ಅಲ್ಲಿಗೆ ಅನ್ ತೆರಿಪಾಯ ಅವಾಗ ಅಲ್ಲಿ ಖುಷಿ ಆದ ಬಂಡಲು ಈರು ಎತ್ತು ಅರ್ಥ ಮಲ್ತಂದ್ರೆ ಈರಿಗೆ ಎತ್ತು ಒಂಜಿ ಆ ಜ್ಞಾನ ಬೈದನು ಶೇ ನಾನು ಬಾರಿ ಮಲ್ಲ ಮಿಸ್ಟೇಕ್ ಮಲ್ತೆ ಬಿಡು ಅವಶ್ಯ ಬಿಡು ಮೊನ್ನೆ ಫೋನ್ ಮಲ್ತೆ ಅಲ್ಲಿಗೆ ಮೊನ್ನೆ ಫೋನ್ ಮಲ್ಪನಾಗ ಏ ಪತು ನಮಗೆ ಏರ್ ನನ್ನ ಪಾತ್ರ ಅಂದಿಲ್ಲ ಯಾನು ಫೋನ್ ಮಲ್ಪನಾಗ ಅಲ್ಲ ಮೊಬೈಲ್ ಟೂ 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 ಅವೇ ಟೂ ಟೂ ಮಾತ್ರ ಎಂಗೇಜ್ ಎಂಗೇಜಿ ಬೇರೆ ಪಾತ್ರ ಅಂದಿಲ್ಲ ಏರ್ನ ಪಾತ್ರ ಅಂತಿನ ಬನ್ನಿ ಇಂಕ ಸಂಶಯದ ಭೂತ ತೊಂದು ಸತ್ಯ ಅನ್ಪಾನು ಇಂಚ ಸಂಶಯ ಅಂತ ನೋಡಿ ಇನ್ನ ಬದುಕು ನಾ ಇದು ಗಡೆ ನಾನು ಓಲ್ಲ ಅನ್ಪಾನೆ ಯಾನ್ ನೆಕ್ಕೆ ಪಾತ್ರ ಶೇಖರ ನೆಕ್ಕೆ ಪಾತ್ರ ಸಂಶಯ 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 ಈ ಸಂಶಯ ಮುಗ್ಗರೆ ಜೀ ಅಂದೆ ಇಂಕ ಅವತ್ತು ಏರ್ನ ಪಾತ್ರ ಅಂತಿನ ಬೋಡಿ ಎರಡು ಎತ್ತ ಫೋನ್ ಬೇಕಾದ್ರೆ ಎರಡು ಬಾತ ನಿಂದ ಹೊರಗೆ ಎರಡು ಬಾತನ ಫೋನ್ ಎತ್ತಂದ ನಾನು ನಂಬರ್ ಅಭಿಜಾಲೇನೆ ನಂಬರ್ ಸತ್ಯ ಏರ್ನ ಪಾತ್ರ ಅಂತ ಬರ್ಪಣ ಒಂದು ಕುಟುಂಬದ ಫೋನ್ ಬಾರು ದೋಸ್ತಿ ನಕಲ್ನ 1 ಗಂಟೆ ಶೇಖರ 1 ಗಂಟೆ ಪಾತ್ರ ಅಂತಲ್ಲ ಉಂಟು ನಲ್ಲಿ ಎರಡು ಬಾತ ಅಂತಿನದೆ ಅವೇನ ಕುಪ್ಪೆ ಬದೋದು ಮಾಮನ ಮಗಿ ಸುರೇಶೇನ ಕುಪ್ಪೆ ಹೋದವಡು ಪುನಃ ನಿಕಲ್ನೇ ಕುಟುಂಬದೇನು ಮಾಮನ ಮಗಿ ಮುರಳಿ ಎಡವದವಡು ನಿಕಲ್ ಬೈಕಡೆ ಪೋಯ್ನಾವ ಅಂದಂದು ಎಂಗಟ ಹಠ ಅಂತನೆ ಅಂದು ಅವು ಅವೇ ಆಯ್ನೆ ಅಂದಂದು ಸುರೇಶ್ ಅವೇ ಕುಲ್ಲೆ ಜವಣಿ ಅಂದಂದು ಈ ಪಿರೋಡ್ ಗುಲ್ದನೆ ಆಂಡಲ ಹೆಂಗ್ ಗುರ್ತಾ ನಿನ್ನ ಅಂದಂದು ಎಂಗೆ ಟಾಟಾ ಅಂತ ಯಾಂತದಿಲ್ಲ ತಿನ್ನಲ್ಲ ಟಾಟಾ ಅಂತ ದೂರ ಏನ ನಿಕಲಿ ನಮ್ಮ ಅವು ಕೆಸರಡು ಒಂಜಿ ದಿನ ಅಂದಿತ್ತಿಡು ಅಂಚ ಐಟಿಂಗ್ ಕುಂಜಿ ಗೊಬ್ಬರ ಬಾರಿ ಆಸೆತ್ತನೆ ಅಂದಂದು ಅಂಚ ಬಕ್ಕ ನಾನು ಅಮ್ಮೆರಡ ಕೇನ್ನಕ್ ಸುರೇಶನ ಮಗ ಸುರೇಶನೊಟ್ಟಿಗೆ ಪೋಲ ಬಂದಿರು ಅಂಚ ಸುರೇಶನೊಟ್ಟಿಗೆ ಶೇಖರ ಬೈಕ್ ಹೋತನ ನಾನು ಬೈಕ್ ಹೋತನೆ ಬಲ್ ವಿರಾಟ್ ಹೋಗ್ಲದನ ನಾನು ಮೂಲ ವಿರಾಟ್ ಗುಲ್ದನೆ ಮೂಲ ಓಲ್ ಪಾತ ಇಂತಲ್ಲ ಮೂಲ ಆನ ನಾಡು ಬತ್ತಿತ್ತಲ್ಲ ತಾತ್ತಿಕ ಸಂಶಯ ಕೂಡ ಆತತೆ ಬೈಕ್ ಬರೋಂದೆಲ್ಲ ಒಂಜಿ ಗಟ್ಟಿ ಬತ್ತೊಂಜ ತಿರ್ತು ಒಂಜ ನಾಲ್ಡು ಬತ್ತನು ಒಂಜ ಪುಗೆಲ್ಡು ಬತ್ತೊನ್ನೆ ಐಕ ಸಂಶಯ ಬೈಕ್ ಗುಲ್ದನೆ ವೈಟೆ ಬತ್ತನೆ ಅಲ್ಲಿಗೆ ಬೇಜಾರು ಹಬ್ಬ ಅಲ್ಲಿ ತುರ್ಕ ಪಾಲನೆತ್ತೆ ಅಲ್ಲಿ ಗೋಪಾಲ ಪುಣಿತೆ ಅಲ್ಲಿ ತುರ್ಕ ಗೋಪಾಲ ಹಾಲು ತುರ್ಕ ಪೋಪು ಜಲಮ್ಮ ಈತ ಪಾತ್ರ ಅಲ್ಲಿ ಪೋಪು ಲೆಕ್ಕ ಮಲ್ಪೋಣ ಅಲ್ಲಿ ಒಟ್ರಾಸ್ ಪಾತ್ರ ಮರ ಅಂಚತ್ತು ರವಿ ಪಾತ್ರ ನೋಡಿ ಒಟ್ರಾಸ್ ನೆಕ್ಕ ಯಾರ ಬಲ್ಲಿ ಜೀವನ ಬಂಡದಾದ ಒಂಜಿ ಲವ್ ಮಲ್ತಿ ಬಕ್ಕ ಒರೇನು ಅರ್ಥ ಮಲ್ತೊಂದು ಜೀವನದ ಮುಂದಿನದಾದ ಕಾರ್ಯಕ್ರಮ
ದುಂಬು ದಾದ ಮಾತ ಆಯರಂಡು ಐನ್ ಬರ ಅಲಕ್ಷಣ ಮಲ್ತದ ಪಾತೆರು ಇತ್ತನೇ ಕಂಟೆ ಒಂದು ಬೂರ್ಂಡ ಎಲ್ಲ ಮದ್ಮೆ ಆಯ್ಬೇಕ ದಾಯ್ತ ಮಲ್ಪ ಯಾನ್ ಗೆಣ್ಣೆ ಯಾನ್ ಬಣ್ಣ ಅಂದಾತ ಮೊಲೆ ನಲ್ನಿ ಇತ್ತ ಫೋಂಡು ಈ 2 ಬಾತ್ ಅಂತೀನಿ 2 ಬಾತ್ ಅಂತೀನಿ ದಾಯ್ತಾಂಡಿತ್ತೆ ಅಂಚೆ ಎಂಗಳು ಈ ಎಂಡ ಪಾತ್ರ ಜಂಡ ಪಗ ಬಗ ಏತು ಬರ್ತು ಪಾತ್ರ ಏತು ಬರ್ತು ಪಾತ್ರ ಅಂತಲ್ಲ ಗಂಟೆ ಆಟ್ಲೆ ಪಾತ್ರ ಅಂತಲ್ಲ ಅವನಿಕ್ಲೆ ಕೋಪ ಏನ ಪಗ ನೇಮ ಅಲ್ಲಿ ನೇಮ ಹೋಗಿ ಪಾತ್ರ ಅವ್ಬಿಡು ಮಣ್ಣೊಂಜಿನ ಕಾಲ್ ಮಲ್ತೆ 2 ಗಂಟೆ ರಾತ್ರಿ ಪಿರೋರ ಕಾಲ್ ಮಲ್ತೆ 2 ಗಂಟೆ ನೀನು ಏರ್ ನಿನ್ನ ಅಮ್ಮೆ ನಿನ್ನ ಮೆನಿಪುಡಿಂದ ಗೊತ್ತಾಗ ಜಂಗ ನೆನಪಾಪುಡು ಶೇಖರ ಮೋಕೆ ಮಲ್ತದಲ್ಲ ಶೇಖರ 2 ಗಂಟೆ ಫೋನ್ ಮಾಡ್ತಾರೆ 2 ಗಂಟೆಗೆ ಫೋನ್ ಮಲ್ಪನಾಗ ವಾದ್ಯದ ಸೌಂಡ್ ಏನದು ವಾದ್ಯದ ಸೌಂಡು 2 ಗಂಟೆ ಫೋನ್ ಮಲ್ಪನಾಗ ಈ ವಾದ್ಯದ ಸೌಂಡ್ ಏನು ನೋಡಿದಲ್ಲ ಈ ಒಲ್ಪೆತ್ತ ಪನ ಓಕೆ ಈ 2 ಗಂಟೆ ಇಲ್ಲ ದಾಯ ವಾದ್ಯ ಹೊರ್ತಾನೆ ನೇಮದಡೆ ಪೋತಿನ ಶೇಖರ ನೇಮದ ಒಲ್ಬಕ ವಾದ್ಯಕ್ಕೆ ಏನದ ಬಕ್ಕ ಇಂದಿನಕೇನುನೆ ಒಂದು ನೇಮದವಲು ವಾದ್ಯ ಉಂತಾಣ ಜನರೇಟರ್ದ ಶಬ್ದಗೆ ಎಣ್ಣೆ ಬೆತ್ತದಾದ ಎಣ್ಣೆ ಅಂತ ಈ ಕೋಲ ಏರ್ನ ದೈವದ ಬಕ್ಕ ನೇಮ ಏರ್ನ ಆಪಿನ ಶೇಖರ ನೇಮನ ಕೋಲ ನಾನು ಕೋಲ ಕೋರ್ದಬ್ಬನ ದೈವ ಬಲ ಬೋಡು ಒಂಜಿ ಲವ್ ಮಲ್ಪನಾಕ್ಲೆಗೆ ದೈವಲು ಪಿರೋಡು ಒಂಜಿ ಶಕ್ತಿ ಕೊರಿಯರ್ನ ಅವು ಸಕ್ಸಸ್ ಆಪುಂಡು ಅವ್ಬಿಡು ಶೇಖರ ಅವ್ಬಿಡು ಕೊಲಬಿಡು ఆయన మనదని బిడు అవే మనదని అవే 2 గంటకి ಏನು ಫೋನ್ ಮಾಡ್ತಾರೆ ಅವೇ 2 ಗಂಟೆ 2 ಗಂಟೆಗೆ ಸೈಪುಡಿ ಮೇ ಅಲ್ಲಿ ಗಟ್ಟಿ ನಿದ್ರೆ ಬಿಡ್ತು ಪುನಃ ಪಾಪ ನೆನಪಾಪನ ಶೇಖರ ಈಗ ನೆನಪಾಪನ ರಬಕ್ಕ ಕನಟು ತೋಜನ ಶೇಖರ ಏನು ಲೆಕ್ಕ ಪಾಡಿ ಶೇಖರ ಎನ್ನ ಕನ ಪುರ ಒಂಜಾದ ಮದ್ನ ಅವ್ರದ್ದು ಅಂತ ಲೆಕ್ಕ ಪಾಡ್ದಿತ್ತೆ ಶೇಖರ ಇಂದು ತೆರಬರ ನೆನಪುರ ಎನ್ನ ಕನ ಬರ ಕನ ಕಾಪಣ ಅಂದಿ 2 ಗಂಟೆ ರಾತ್ರಿಗೆ ಏನು ಫೋನ್ ಮಾಡ್ತಾರೆ ಶೇಖರ ಫೋನ್ ಮಲ್ಪನಾಗ ಚೆಂಡದ ಬೆಟ್ಟಿಗೆ ಏನು ಚೆಂಡದ ಬೆಟ್ಟಿ 2 ಗಂಟೆಗೆ ಚೆಂಡದ ಬೆಟ್ಟಿಗೆ ನೋಡಿದ ಈ ಒಲ್ಪ ಇತ್ತವ ನಲ್ಲಿ ಸತ್ಯವನು ನಲ್ಲಿ 2 ಗಂಟೆಗೆ ದಾಯ ಚೆಂಡೆ ಬಟ್ಟಿ ಹಾಲು ಚೆಂಡೆ ಒಟ್ಟು ನತ್ತು ಆಟದವಳಿತ್ತ ಶೇಖರ ಆಟ ಪೋದಿತ್ತ ಆಟ ದೇವಿ ಮಾತು ವಿಠಲ್ ಭಟ್ರನ ಬಾರಿ ಗೌಜಿ ಮಾಡ್ತಾರೆ ಮಸ್ತ್ ಗೌಜಿ ಆತನು 2 ಲಕ್ಷದ ಪಟಾಕಿ ಹುಡ್ತಾರೆ ಒಕ್ಕಡೆ ಪ್ರತಿ ವರ್ಷ ಉಂಡು ದುಡ್ಡು ಪತ್ತಾವಣೆ ಅಂದು ಪಟಾಕಿ ಮಣ್ಣು ವಾಡು ಮರ ಯಾನ್ ಪೋಯ್ ಸರ್ತಿದ ವಿಠಲ್ ಭಟ್ರನ ಆಟೋ ಬೈದೆ ಅಂದ ಈ ಸರ್ತಿ ಬೈದಾತ ಈ ಬೈದಾತ ಅಂದು ಅಂದು ಯಾನ್ ಬೈದನ ತೆಗೆದುವ ಒಟ್ಟಿಗೆ ಗುಲ್ದಲ್ಲಿ ಮೈಸಾಸ್ರಿ ಒಂಜಿ ಬಾರಿ ಅಬ್ಬರದ ಆಟವು ಅಂದ ಚೆಂಡ ಮುಂಡೇರು ಮತ್ತ ಬಂದಾಗ ಬಾರಿ ಅಮ್ಮುಂಜನ ಚೆಂಡೆ ಮುಂಡೆ ಬಾರ್ಲಾಗ ಈ ಆಟ ಮುಗಿನಟ್ಟು ಕಾಣೆ ಬೈನ ಮಂಗಳಾರತಿ ಆಗ್ಬೇಕ ಅನ್ನಂದು ಯಾನೊಂದು ಮೈಸಾಸುರ ತೀರ್ಪೋಯ್ನಟ್ಟಿತ್ತೆ ಪಾತ್ರೆಗೆ ಫೋನ್ ಆಯ್ತು ಸಾವು ಮುಟ್ಟ ಉಂಟೋಡಂಡು ಅಂಚತ್ತ ఆయన ಮೈಸಾಸುರನ ವಧ అయినట్టు ಇತ್ತ ಅಂದು ವಧೆ ಆಯ್ನಟ ದೇವಿ ಮೈಸಾಸುರನ ರಕ್ಕಸನ್ ವಧೆ ಮಲ್ತದು ಶಾಂತಿ ಕೊರ್ನೆಟ 5 ಬಕ್ಕಲ್ಲ ಲಾಯ್ಕಿತ್ತು 5 ಬಕ್ಕ ರಕ್ತ ಬೀಜ ಬರ್ರೆಂಡು ఆయన నెత్తేరు బుర్నవులు ఇంచిన మత పుట్టు రక్కసేరు మత పుట్టు ఆయన నెత్తేరు వంజి పట్టోడు రక్కసేరు పుట్టు బొక్క శింబ నిశుంబ నకలు ఓ దేవరి ఆయన తూదే పోతాడు తడపేకి రిటದ నెక్స్ట్ దేవి మత మీకు పోయి అని పాతార పక ಬಂಡ್ಲ ಪನ್ನನಲ್ಲಿನಿ ಈ ದುಂಬದಲಕ ಇಜ್ಜ ಬಚ್ಚಿದಲ್ಲ ಬಚ್ಚದಲತ್ತೆ ದುಂಬ ಏತ ಸರಿತಲ್ಲ ಯಾನು ಎಂಗೆ ಏತ ಪೋಡ್ತೆ ಅಂತ ಗೊತ್ತಂಡ ಸರಿತಲಿತ್ತೆ ದುಂಬದಲಕ ಸರಿಚಾಲ್ ಬಂಡ ದಾದ ಆತಲ್ಲ ಅವನ್ ಕಾಣ್ತಕ್ಕೆ ಅಂಚತ್ ದುಂಬದಲಕ ಇಜ್ಜಾಲು ತುಂಬ ಸುರು ಲವ್ ಅನಾಗ ಅಂಚಿನಿ ಅವಂಜಿ ಭಯಂಕರ ಪ್ರೀತಿ ಅಪ್ಪ ಉರ್ಕಾರ್ನು ಅವು ದೂರ ಹೊಡೆದೆ ತೂದು ಲಾಗ್ಯೊಂದು ಬರ್ಪಿನಿ ಕಂಡಿಡೆಂಚ ದೆಂಗದುಗುಲ್ದು ನಿಲ್ಕು ತೂಪಿನಿ ಯಾನ್ಲೆಲ್ಲ ಆಕಲ ಇಲ್ಲಡವರ ಪೋಯ್ನಪ್ಪಾಗ ಶೇಖರ ಅಂಚತ್ ನಿಲ್ಕು ತೂ ಅಂತಲೇ ನಾನು ಶೇಖರ ಅಂಚತ್ ಯಾನು ಒಂಜಿ ಕಾಲ್ ಮಾಡ್ತಾನಲ್ಲ ಜೊತೆ ಇಂತನಾಳು ಇತ್ತ 10 ಕಾಲ್ ಮಾಡ್ತಾನಲ್ಲ ದೆಪ್ಪು ಜಲತ್ತ ಆಪಗ ಚೇಂಜ್ ಆತಲ್ಲ ಲೆಕ್ಕತ್ತ ದಿ ಎಮ್ಮರನೆ ಪಂಡತ ಅದಕ್ಕೇನು ಇಂಚಿನ ಎಮ್ಮರನೆ ಪಂಡನಿಕೇನು ಫೋನ್ ಕೇನು ಕೇನು ನಲಿನಿ ಅವು ಇಂಬೆ ಎಮ್ರಾಣಿ ಫೋನ್ ಮಲ್ತೊಂದು ತೆಗೆ ನಿನ್ನ ಗಂಟೆಗಟ್ಟಲೆ ಎಂಗೇಜ್ ಬರ್ತಾನಂದು ಪಂಡೆ ಅವು ಆಗ ಒಂದೇ ಸಂಶಯದ ಭೂತ ಏನೋ ಪತ್ತೊಂದು ನಾಯ ಹೌದಾದ 2 ಬಾತಾರಂತಾನೆ ಅವು ಅರ್ಧ ಗಂಟೆ ತಿಂಚಿ ಫೋನ್ ಮಲ್ತೆಗೆ ಫೋನ್ ಎಂಗೇಜೇ ಬರೋದು ಒಂಜಿ ಪನ ಆಗ ಪಾಯನ ಪೋಡ್ ಒಂಜಿ ಭೂತ ಪನ್ನತ ಶೇಖರ ಆಯ್ಡ ಸುರೇಶಡ ಪಾತಿರ್ನಿ ನಾನು ನನ್ನ ಮಾಮನ ಮಗಟ ಅಂದು ಆಯ್ ಕುಪ್ಪ ಬದ ಅಲ್ತ ಪುರ ವಿಷ ಪಾತ್ರ ಉಂತೆಂಡ ನೇಮದ ಆಯ್ನ ಬಂಡರ್ ಜೊತೆನ ಮಾತ ಅಂದು ಅವು ಪುರ ಅವು ಎಂಡ ಪಂಡ ತಮರ ಅಂದು ಅವು ಯಾ ನಿಂಡ ಪಾತ್ರನ ಪುರ ಪಂಡಿಜ ಸುರೇಶ ದಾದ ಮತ ಪಂಡೆ ನಿಂಡ ಪಾತ್ರನ ಪಂಡಿಜ ಅಂದು ಬಂಡರ್ ಜಪನಾಗ ಅಕಲ್ ಪೂರ ಪೋದಿತ್ತೇರು ಬಕ ಅಕಲ್ ದರಿದಿತ್ತೇರು ದೈವ ಬಂದಾಗ ಯಾವ್ ಅರ್ಧ ಗಂಟೆ ಸುರೇಶರ ಪಾತ್ರನಾಗ ಎನ್ನ ಫೋನ್ ಬರ್ಪಿಜ ಎನ್ನ ಫೋನ್ ಟು ಫೋನ್ ದಿಪ್ಪಿಜ ಗೊತ್ತಾಗ್ತದೆ ಫೋನ್ ನೋಡು ಅದಾಗ್ತಾರೆ ರವೀಂದ್ರ ಬತ್ತನಂಡ ಆಡಿಗೆ ಒತ್ತು ರವೀನ್ ಒಂದು ದೀಪನಿ ರವೀನ ಆಡಿಗೆ ಒಂದು ದೀಪನ ಸುರೇಶರ ಬಾತೇನು ರವೀನ ಊಂದ್ರ ಸುರೇಶರ ಬಾತೇನು ಅವು ಬುದ್ಧಿಯ
ಏನು ಮೋಕೆ ಬಳ್ತಿದ್ದ ಹೋಗ್ಬಿಡಿ ನಾನು ಇನ್ನ ಕಿನ್ನೆ ಬೇರೆಲ್ಲ ತೋಜ್ಪಲ್ಲ ದಾಗ ಮೂಲ ಪುರ ಇಲ್ಲ ಗೊತ್ತುಲಿ ಮಟ್ಪೋಲಿರ ಕಿನ್ನೆ ಬೇರೆಲ್ಲ ತೋಜ್ಪಲ್ಲ ಕಿನ್ನಿ ಬರಲ್ಲ ದಾಟೊಂಡಿಯಾ ಉಂಟು ಉಂಗಿಲ್ಲ ಬರುತ್ತೆ ಉಂಟು ಉಂಡಿಯಾ ಉಂಟು ಯಾಂಗೇನು ನಲ್ಲು ಕಿನ್ನಿ ಬೇರೆಲ್ಲ ತೋಜ್ಪಾವ ಓಡು ಉಂಗಿಲೆಚ್ಚಿ ಉಂಗಿಲ ಅನ್ಬೋದನ ಒಂದು ನಿಮಿಷ ತುಕ ನಿನ್ನ ಮೂಕು ದೈಪ ನಲ್ಲು ಮುಂಕು ತಿರ್ಗ ಒಂಚೂರು ತೋಲ ಓಡು ದಾದಾ ಮುಂಕದ ಮುಂಕುಂಡತ್ತವಲೆ ಮುಂಕದ ಟಿಕ್ಕಿ ಉಂಡು ಯಾರು ಭಾರಿ ಬಂಗೋಡು ಮಾರೆ ಎನ್ನ ಸೊಂಟದ ಉರ್ಕುನು ಕಲಡ್ಡದತ್ತು ಕರಪ್ಪದು ಮಲ್ತು ಗೊತ್ತುಂಡ ಕಲಡ್ಡವನೆ ಅವಲ ಕಪ್ಪು ಸೊಂಟದ ಉರುಕು ಅವು ಕಪ್ಪು ಆದತ್ತು ಬಂಗಾರ ಒಂದು ಉಂಗಿಲೆಲ್ಲ ಒಂದು ಮುಂಕದ ಟಿಕ್ಕಿಲ್ಲ ಅವು ಇಜ್ಜಿ ಓಡು ಉಂಟು ಹಮಸರ ಮಲ್ತಾನ ಆಪಡ ಕೆಲವು ಸರ್ತಿ ಮೀನಾಗ ಮತ್ತೆ ದೆತ್ತಿ ಪೇರು ಕೆಲವು ಪಂಜೋಲು ಹೋಗದೀಪ್ನು ಶೇಖರ ತಾಳ್ಮೆ ಬೋಡು ತಂದಿಜ್ಜಿನಿ ಶೇಖರ ಬನ್ಮಗೇನು ಅಲ್ಲಿ ತುರ್ಕ ಪಾಲನ ಪೋಂಡು ಸತ್ಯ ಅಲ್ಲಿ ಪೋಪು ಜಲ ಈತ ಪೋಪ ನಂದು ಇನ್ನು ಉಂಗಿಲದತ್ತಿ ದೀಪಾಲು ಎಲ್ಲ ಮುಂಕುದಂದ ದೀಪಾಲು ಎಲ್ಲ ಮದ್ಮೇನದು ಎನ್ನ ಕರಿಮಲ್ಲ ಕೊಣ ತಲ್ಪನೆ ಎಲ್ಲ ಅದು ಮಣಿ ಆಪದೆ ಪುಣಿ ತೀರ್ಬೋಣ ಮಾತ್ರ ಈ ಕಂಚತ್ತನ್ನ ಅಲ್ಲಿ ಮೀನಾಗ ಒಳ ದಿಯಲ್ಲಂಡ ಆತರ ನೇರು ದೀಪೋಡ್ಚ ಹೆಚ್ಚು ಪಾತ್ರ ಮರ ನಲ್ಲು ಅವು ಒಂಜಿ ಕಿನ್ನಿ ಬಿರಿಯಲ್ಗ ಅವಳ ಉಂಗಿಲ ಅಂಬದೈತಾಗ ಓಡಿ ಹೊತ್ತು ಅವು ಬಿಗ್ಗಿಯರ ಶುರು ಆತನಂದು ಐಕ್ಯಾನ್ ಬೆತ್ತಿದೀತೆ ಗಾಯ ಆತನವು ಮೂರ್ದು ಹೊತ್ತು ಸಪೂರ ಆಯ್ತಾ ಅವು ಕಿನ್ನಿ ಬಿರಿಯಲ್ ತೋರ ಅವು ಈತೆಲ್ಯ ಅವು ಬರ್ತೆ ಅದನಟೆ ಮೂರ್ದು ಹೊತ್ತು ಐಕದೆತ್ತನೇನಾ ಐಕದೆತ್ತನೆ ಮುಂಕು ಕೊಂಚ ಬೊಟ್ಟಗುಲ್ಲದೆ ಗೆತ್ತ ಆಯ್ತಾ ಅಂಡೆ ದಕ್ಕದ ಹೋತನಂದೆ ಅಂಡೆಗೆ ಅತ್ತ ಅವು ಅಂಡೆ ಜಾರ್ನ ಮುಂಗು ಸುಯ್ಪುನಾಗ ಅಂಡೆ ರಟ್ಟುನು ಕೆಲವು ಸರ್ತಿ ಐಕ ಪಾಪ ನಾನು ಈ ಮೋಕೆಡು ಅವಲ ಉರ್ಕುನ್ ನರಕದ ಉರ್ಕುನ್ ಕರಪದ ಮಲ್ಪದಿನಂತ ನಾನು ದಕ್ಕದ ಒಬ್ಬನು ದಾಯ್ತೇಕಂದ ಅಲ್ಲಿ ತೀತೀನಿ ಪಾಪ ಅಲ್ಲಿ ನಾನು ಜಾಗ್ರತೆ ಅಂತಾನೆ ಈ ಐಕಲ ತುಲ್ಲಾರ ನಮ್ಮಲು ಮಲ್ಲೆಕ್ಕ ಅಲ್ಲಿ ಅಂಚಿನ ಪೊಣ್ಣತ್ತವು ಅಲ್ಲಿ ಸದ್ಗುಣ ಅಂತೇರಿ ಅಲ್ಲಿ ಇನ್ನೂ ಒಲ್ಲ ಮದ್ಮೇಣ ನಿನ್ನ ಯೋಗವ ನೋಡು ಅವಳ ಈ ಪೂಜೆ ನಲ್ನಿ ಇನ್ನು ಲಾಸ್ಟ್ ನಿಕೇನ ಮೋಕೆ ಉಂಡೆ ಜಪನ ಮೋಕೆ ಉಂಡೆ ಇಜ್ಜಿವನ್ ಓಡಿ ಇಜ್ಜಿ ಉಂಡು ಬನ್ ಏನು ಪಂತ ಮರ ಉಂಡು ಬನ್ನಂದು ಇದಾಯ್ ನಡುಕು ಬಾಯಿ ಬಡ್ಪ ನನ್ನ ಮೋಕೆ ಉಂಡ ಇಜ್ಜ ಬನ್ನು ಪನ್ ಹಿಂಗೆ ನೀ ಗಂಟ ಹೊಡಿತೆ ಅವೇ ಇಂಚಿನ ಬಗಲ್ದಲ್ಲಿ ನಮ್ಮ ಲೆಕ್ಕೊನಿ ಇಜ್ಜ ಮೋನ್ ಹಂಚಿ ವಾರ್ದುಕೊಳ್ಳುಂಡ ಆಪುಂಡ ನಲ್ಲು ಅವನಿ ಪ್ರಶ್ನೆಗೆ ಕಡೆಗೆ ಕೊಂಚ ಆಯ್ಕೆ ಮುಕ್ತಾಯ ಮಲ್ತದ ಒಂಜಿ ದಾದಾನ್ಲ ಒಂಜಿ ಮಲ್ತದ ಪೋ ಯಾನ್ ದಾಯ್ತ ಮುಕ್ತಾಯ ಕೊರ್ಪಿನ ಶೇಖರ ಎಂಕ ಆಪು ಜಿಂದು ಇಡೀ ಗಂಟೆ ಗಟ್ಟಲೆ ಬಾತ್ರೂಮ್ ಅನ್ಕೊಂಡ ಆಪುಂಡ ಒಂದು ಇಂಚಿನ ಇಪ್ಪತ್ತರ ಎಂಕ ಆಪು ಜಿಂದು ಎರಡ ಪಾತ್ರೆ ಫೋನ್ ದಾನೆ ಪೂಜಾ ನೇಮದಾನೆ ಚಂಡದಾನೆ ಬೊಟ್ಟುದಾನೆ ಈಗ ಬೇತ ವೇಲೆಜ್ಜ ಬಿ ಏರು ಪೊಲೀಸ ಎಂಡ ಇದೀ ದಿನ ಪ್ರಶ್ನೆ ಏನೊಂದುಪ್ಪರೆ ಫೋನ್ ಮಲ್ತಿ ಬೆಟ್ಟಿಗೆ ಉಂಜಿರಿಂಗಿಡ್ ದಪ್ಪಡಿಗೆ ಏನ ಕಾಲ್ ಸೆಂಟ್ರ ಉಂಜಿರಿಂಗಿಡ್ ದಪ್ಪರೆ ದಾಯ್ತಾನೆ ಅಂದೇಂಬಿ ಇಂಕೆಲ್ಲ ಕೇರ್ನ ಕುಳಿತೇರಿಂದ ಅತಿಗ ಮಾತಾರ ಬರ್ಬುದಿಂದ ಎಂಗ್ಲ ಮಾತಾರ ಬರ್ಬಿಡು ಎನ್ನ ಬಾಯಿ ಗೊತ್ತು ఇంకొంచెం మర్యాద ఇచ్చి శేఖర్ ఇంక బేజారాపు శేఖర్ బేజారాపు నలని నిన్న మోకే ఉండే చెప్పండి ఇత్తే సైపోయాడు ఇత్తే నిన్న పొద్దున తోడದ ಬರೆದಿದ್ದು ಸೈಪಾಡು ಬೇಜಾರಾಪು ಒಂದೇ ಪತ್ರ ನಿಕ್ಕು ರಟ್ಟ ದೀನದಾನೆ ರವಿ ಇದಾಯ್ತಾ ಬಗಲ್ನೆ ಒಂಜಿ ಪೊಣ್ಣನ್ನು ಲವ್ ಮಾಡ್ತದೆ ಯಾನು ತೋಟದ ಬರೆಟ್ಟು ಪುದರ್ದಿದ್ದು ಸೈಪಂದು ಈ ಸೈಯಾರ ನನಗೆ ದೇವರು ನೀನು ಈ ಕಪ್ಪುದ ಮೂರ್ತಿ ಸೃಷ್ಟಿ ಮಾಡ್ತಿದ್ದೀನಿ ಅಂದೆ ಸೈಪನ್ ಪಣ್ ಪತ್ತ ಅಲ್ಲೇನು ಎನ್ನಗ ಇಟ್ಕೊಡ್ದು ಈ ಸೈಪಣ ಅನ್ಯಾನು ಸೈಪೆ ಅನ್ ಜೋತೋನೆ ಅನ್ ಜೋತು ಎಪ್ಪಲ ಬಲ್ಲಿ ಒಂಜಿ ಸುದಕ್ಕೆ ನೀನು ಇವಾಗ ನೀನು ದರ ಕಲ್ಪೋಡು ಜುವೆತೋನೆ ನಕ್ಲೆ ಅನೌನ್ಸ್ ಮಲ್ಪರ ರವಿ ಸೀದಾ ಬೋದು ಸೈಪುನಿ ಸೈಯರನೇ ಕಾಪುಣ ಮರ ಎಡ್ಡೆಗ್ ಬಂಡಲ ಹಾಲು ಉಂಟು ನಿಕ್ಲೆಗ್ ದಾಯನಿನ ಬೈಕ್ ಪೆಟ್ರೋಲ್ ಮಾಡ್ದು ಬರ್ತೇನೆ ಮರ ಎಂಕ ಬಡ್ಚಿತ್ತು ಹತ್ತುಂಡ ಶೇಖರ ಭಯಂಕರ ಬೇಜಾರ ಉಂಡು ಶೇಖರ ಎಂಕ ಬಾರಿ ಮಲ್ಲಿ ಕಣ್ಣೈತಿನ ಶೇಖರ ಏನು ನಲ್ಲಿನ ಮದ್ನಾವುಡು ಮದ್ನ ತಂಜಿ ಪಸತ್ತು ಮಲ್ಲ ಮಾಲಿಗೆದ ಇಲ್ಲು ಕಟ್ಟೋಡು ಆ ಮಾಲಿಗೆದ ಕೊಡೀಟು ಕೊಡುತ್ತು ನಲ್ಲಿನ ಕುಲ್ಲಾವುಡು ಒಂಜಿ ಕಾರ್ ದೆಪ್ಪೋಡು ಆ ಕಾರ್ದ ಸೈಡ್ ಸೀಟ್ ನಲ್ಲಿನ ಕುಲ್ಲಾವುಡು ಊರು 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 ತಿರ್ಗೋಡು ಅಂತ ಆಸೆ ಇತ್ತು ಶೇಖರ ಕಣ ಕಟ್ಟೋದಿತ್ತೆ ಏನ ಕಣ ಊರ ಕನಕ್ಕ ಆಪುಣ ಅಂದೆ ಐದು ತೂಕೊರು ಕನಕ ಆಪುಣ ಅವು ಆಪುಣ ಒಂದು ಆಪುಣ ಈ ಕೊಳಿಕೆದಿದೆ ಪಾತೇರ ಮರಿಗೆ ಬಕಡೇತ
ನಾನು ಕುಡ್ಲ ಆತಿತ್ತಾನ ನಲ್ನಿ ನಲ್ಲು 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 ರಾಮರ ಮಾಡಿ ಮುಟ್ಟೈತೆ ನಲ್ಲು ఎత్తనత్తావు ఏరా కుల్లి ఏరా కొండ టోటల్ ఎప్పుడున్నామ అంతే అవులే బాయ్ సంశయ తులా దాయితే కలా బెచ్చాపనలేకు కుట్ల బతిస్తారు మోలు కుట్ల బతిస్తారు ఎంకంజ ఆశ ఎత్తుంది మళ్ళీ పత్రం పిక్చర్ పోయింది మరి బర్పించండి అంతే ఏం బర్పించింది పొడి అప్పుడు కలిగి పిక్చర్ పోదు కూడా బయ్యాడు వనసులతో పోపేమంత బిర్యానీ అంతే బిర్యానీ తెత్తు కోరిపోమంతే పండాలి ఫోన్ అంతా అవి ఎత్తి సినిమా పోయివండి ఒక బయ్యాడు బిర్యానీ తెత్తు కొరిపోయండి యాన్ పోయిచి యాన్ దాయితెక్ పోయి జావన్నీ మళ్ళీ నల్లు ఇంక కిరికిరి అప్పుడు పొడి కాకుండా తిక్కుండాల ఇంచన తింబి పాత్రనే సంశయబురా అట్లే అవు సినిమాడు అవు నిక్ల సుఖ దుఃఖ ಪಾತ್ರ ರಡ್ಡರ ಗಂಟೆ ಎಲ್ಲ ಓಸ್ನಕ್ಲು ಪೋಪೇರು ಪಿರಾದ ಸೀಟ್ 500 ರೂಪಾಯಿ ಎಡ್ಜೆ ಒಂದು ಪಾತ್ರ ಯಾರು ಈಗ 500 ರೂಪಾಯಿ ಬೋಡೆ ಅಲ್ಲ ನಾ ಪೋಡಿ ಹಾಪುಂದು ಈ ಪೋಡಿ ಹಾಪುಂದು ದೈತೆಗೆ ಬಂದಿದೆ ಕತ್ತಲ ತಾವು ಇಂಗ ಪೋಡಿ ಹಾಪುಂದು ಮುಂಜೆ ಪೆಟ್ಟು ನಿಕ್ಲೆತ್ತ ಕುಟ್ಟು ಏನು ಮುಂಜೆ ಪೆಟ್ಟು ನಲ್ಲು ದೈತೆಗೆ ಪೋಡಿ ಹಾಪುಂದು ದೈತೆಗೆ ಈ ಪದ ಮೇಟ್ ಬೀರ್ಲಿ ಅಂತೆ ನಡುಟು ಈ ಉಲ್ಲ ಈ ಮೇಟ್ ಯಾನುಲ್ಲ ಈ ಜಾಗ ಮಾರೆ ಯಾನಿಜ್ಜ ಈ ಬರೆಯ ಜಂಗಲ್ ರೆಡ್ಡೆ ಜನ ಸರಿ ಈ ಸತ್ಯ ಅನ್ಬ ಸತ್ಯ ಎಕ್ಕನ ಬೇತೆ ಬೇತೆ ಮಲ್ಪಂಜದ್ದೆ ಒಂಜಿ ಮಲ್ಪನ ಯಾನ್ ಬಣ್ಣ ಅಲ್ಲ ಧೈರ್ಯ ಬೋಡೋದು ಬಣ್ಣ ಈ ಧೈರ್ಯ ಮಾರೆ ಪೋಡಿ ಕಟ್ಟವನಕ್ಲು ಉಲ್ಲೇರಿ ಐಕ್ ಸತ್ಯ ಪನ ಮಾರೆ ವಾ ಪೋಡಿ ಕಟ್ಟವನಕ್ಲು ಇತ್ತನ ನಿನಂತೂ ದಾಖಲು ಪೋಡಿ ಪಿಚ್ಚಾಡೋಗಿ ಪನ ಮಾರೆ ಐತಿ ಸಕ್ಕಿ ಒಂಜಗಳ ಉತ್ತರ ಅಜ್ಜಿಯ ನೆಂಚಿನ ಸೈಪಣಪ್ಪ ಇತ್ತ ದಾಯ್ತಾನಪ್ಪ ಮೇ ಬೊರ್ಚಾನಿಕ್ ಬೊರ್ಚನೆಲ್ಲ ಹಾಕೊಂಡು ಓಡಿ ಬಾಯಲ್ದ ಬಾರಿಜ್ಜಿ ಶೋ ರಾಮದೇವರೇ ಬಾರಿ ಬಂಗಾಣ ನಲ್ಲು ಯಾನು ಒಂಜಿ ತೆರಿದಿನ ಪನ್ಪುಣ್ಣಿಕ್ ಆಲೋಚನೆ ಮಾಡು ನಿನ್ನ ಆದಿಗೆ ಕುಲ್ಲೊಂದು ಆಲೋಚನೆ ಮಾಡು ತೆಮ್ಮೆಕೇನೊಂದಿಲ್ಲ ಯಾನ್ ಇಷ್ಟನ ಮತ್ತು ಆಯ್ ಕುಪ್ಪೆ ಪದವದೆ ಸುರೇಶ್ ಇಷ್ಟನ ಅಂದ್ರೆ ಮೇಕೇನೊಂದಿಲ್ಲ ಯಾಕಿದ್ದು ಸಂಶಯ ಪಾತದನು ಇದು ಯಾನ್ ನಿನ್ನಕ್ಕೆ ಎಣ್ಣೆ ಬೇಜಾರು ಅನ್ಪಾರೆ ಅಲ್ಲಿ ಮೊಲೆ ನಲ್ಲು ಮೇ ನಿಕ್ಕಿತ್ತ ಏರು ರವಿ ಬೋಡ ಅತ್ತು ಸುರೇಶ್ ಯಾವ ಅತ್ತು ಯಾವಂದ ಎಂದ ಜಾಪನ ಮಗ ಇಂಕ ಊರವ ಅಂಚತ್ತು ಮೂಜಿನತ್ತ ಪ್ರಶ್ನೆ ದಾದ ಬಂದಾಗ ಯಾನು ಏರ್ಲ ಬಡ್ಚಿ ಯಾನು ಮಧ್ಯಾಹ್ನನೇ ಕುಲ್ಲುನ ಅಂತ ಪಂಪಿನ ಪ್ರಶ್ನೆ ಅತ್ತು 5 ಬಕ್ಕ ಅವು ಈ 5 ಬೇತೆ ಅನ್ನು ಅಂತ ಎಣ್ಣೆ ಯಾನು ಬನೇರ ಓತಿನ ಅಂಚವು ಇತ್ತ ದಾಯ್ತಮನ್ಪ ನಲ್ಲು ಈ ഞാൻ ദായിത്താന്ന് പണിപ്പണേ എങ്ക ബൊച്ചിമ്പി എങ്ക ഉപ്പദ്ര ആപ്പുണ്ട് എങ്ക കിരിക്കിരി ആപ്പുണ്ട് ಬೇಡ ಬೇಡ ಪಾತ್ರೆನ ಸಾಧ್ಯಜ್ಜಿ ಒಂಜಿ ನಿಮಿಷ ಎಡ್ಡೆಡ್ ಪಾತ್ರೆ ಜಂಬಿ ಸಂಶಯ ಮಲ್ತೊಂದು ಎಂಕ ಒಟ್ಟು ಉಪರ್ ಸೈಡ್ ಬಿಡು ದಾಯ್ತಕ್ಕೆ ನಾನು ಪನ್ಪೆ ಕೇನು ಆನೀತ ಮೊಲ್ಲ ವಾರಿ ಜನ ಮೆಗ್ದಿನ ಸರೋ ಜನ ಮದ್ಮೆ ಆಯ್ಜ ಅವಿತ ನಮ್ಮ ಊರ್ದ ಮದ್ಮೆ ಆಯ್ತಾವು ಅಂದಪ್ಪ ಗಣಪಣ್ಣನ ಮಗಲ್ನ ಅಂದು ಈಶ್ವರನ ಮಗ ಕೊರ್ನಿ ಅಂದ ఆయన ಪುದರ್ ಕಾರ್ತಿಕ್ ಅಂಚ ಕಾರ್ತಿಕ್ ಅತ್ತು ಕಾರ್ತಿಕ್ ಅತ್ತದೆ ನಿನಗೆ ತತ್ತದನ್ನು ಇಂಚಿನ ಕಿರಾತಕ್ ಅವು ಬತ್ತಿತ್ತ ನಮ್ಮ ಒಂಜಿ ಮದ್ಮೆ ಪೋತಿನವಳು ಮದ್ರಂಗಿ ಪೋತಿನವಳು ಒಂಜಿ ಡಾನ್ಸ್ ಗಳು ಎಪ್ಪು ಜರ ಅವು ಅವು ಪದ್ಯವು ನಮ್ಮ ಕೇಜಿ ಅಪ್ಪುದ ಅವು ಜೋಕೆ ನಾನು ಮಿಂಚಿಯಬ ಎಂಕ ಬಾ ಪದ್ಯಕ್ಕೆ ನಗ ಮೈಟು ಬತ್ತಿಲ ಕಾಪಿನೆಂದು ಅಂಚ ಅವು ಅಲ್ಪ ಅನ್ನನಕಲು ಒಂಜಿ ಪೂರ ಲೆತ್ತೇರು ಬಲ್ಲ ಬಲ್ಲ ನಲ್ಪುಗ ಯಾನು ಪೋದು ನಲ್ಪರಸರು ಮಾಡ್ತಾವ ಅವು ಏನು ಆಗ್ತದೆ ಲೋಕಡು ಮಾತಾಡಲ್ಲ ಮಂಜಲ್ ಭುಜ ನಾನಿ ಮಾತಾಡಲ್ಲ ಮಂಜಲ್ ಭುಜದ ನಲಿಪೇರು దాదమల్ల సంగతి అది దాక్తా అన్నట్టు అవ్వంది అమ్మనిపిన అంచే యాన్ పోదు నలుపునగా ఇవే బత్తినత నడుటు ఏరు ఇందు నేను పండ నల్పర లెప్పునగా నల్పర బత్తిజి అంచే యాన నలుపునగా నడుటు బత్తదు ఉంతోంది బేతాలక యామడ ఇంచిన ఉంతోంది నీ నలుపు నీకు నలిపర వరపు జత ఎంక జోరత శేఖర ಎಂಕ ಜೋರಿ ಬನ ಬಲ ನಲ್ಪರ ಬಲ್ಲಿ ಪೋಯ್ ಅಂಚಂಚ ಮ್ಯೂಸಿಕ್ ಮಾತಾಡ್ನೆ ದುಡ್ಡು ಪೊಪ್ಪೆ ಬಾರ್ದಿ ಎಂಕ ಮಾನ మరి నాచిಗೆ ಆತಿಂದು ನಲ್ಪರ ಉಂಡಾ ನಲ್ತಿನತ್ತ ಆಣ ನೋಟಕ್ಕೆ ಬರ್ತೀನಿ ನಾಲ್ ದೈತಕ್ಕೆ ನಿಕ పొన్న మానవర కలే పున్న వండనికి మానసిక ముసుంటుకు మన్నూరడంచి నీ పన్న అందంది ఆని అంచపురాండత ఆనియే బొచ్చింది అని బుడిపిన ఇంక బొచ్చింది ఇంచినత సావస బొచ్చింది అని బుడిపిన ಆ ತನಗ ಬತ್ತು ಮಾಪನತಿ ಎನ್ನ ಗುರ್ತೈತನ ತನಿಕ ಅವಾಗ ದಾನ ಎಂಕ ಅವ್ವೆಂದು ಬೇಜಾರೈನ್ ಬಕ್ಕ ಅಂಚ ಬಕ್ಕ ಮಾಪನತಿ ಅಂತ ಸಾಹಿತ್ಯ ಪಾಡಂಚಿಂದು ಬುಡಿಯಾನ್ ಅವ್ವಾದ ಬಾ ಒಂತ ಸಮಯನ ನಮ್ಮ ಊರ್ದ ಟ್ಯಾಬ್ಲು ಪೋನಾಗ
ಟ್ಯಾಬ್ಲೆಟ್ ಎತ್ತದೆ ಅವು ಮೆರವಣಿಗೆ ಹೋಯ್ನಿ ಅಂದು ಚೌತಿದ ಹತ್ತು ಮೊಸರೊಟ್ಟಿಗೆ ಸರಿ ನೆನಪುಂಡು ಕರದರ್ಥ ದಿನ ಮತ್ತ ಅಂದು ಆ ಟ್ಯಾಬ್ಲೆಟ್ ಪೋನಾಗವ ಅಕ್ಲು ಬಂದಿರ ನಮ್ಮ ಒಂದಿಟ್ಟು ಕೋಟಿ ಜನನ ಮೆಗ್ದಿ ಅವಲಿ ಅಂದು ಕೇಂದಿರು ಪನ್ನಗ ಒಂಜಿ ಕುದ್ದಿಯಾದ ಅಂಚ ಎಂಕ್ ಈತೆ ಆ ಟ್ಯಾಬ್ಲೆಟ್ ಎನ್ನಂಜು ಪದ್ಯ ಪಾಡೋರು ಎಕ್ಕ ಸಕ ಯಾನ ಎಕ್ಕ ಸಕ ಮಲ್ತು ಮಿಕ್ಕಿ ಪೋಯರೆ ಓ ರಾಮ ಓ ರಾಮ ಅದಿಂದ ಈ ಮೇಕ ಬರ್ಪೆ ರಾಮ ಕೊಂಚ ಉಂತ ఉంది ಪಿರೋರ್ದು ತೋಜು ಚಂದುಡಿ ಕಣ್ಣು ತೋಜುಂಡ ಚಂದುಗಿಡಿ ತೋಜುಜಿ ಆ ಬೊಲ್ದು ಶರ್ಟ್ಲ ಆ ಕಣ್ಣುಲ ಇಚ್ಚ ತೋಜುಂಡು ಅಪ್ಪಗ ಎಂಕ ಗೊತ್ತಾನಬ್ಬ ಅಲ್ಪ ಉಂತೊಂದು ಮಲ್ತೊಂದಿಲೆ ಎಂಕಲ್ಪ ಎಕ್ಕ ಸಕ ಮಲ್ತೊಂದು ಪಕ್ಕ ಜಪರ ಬುಂಡ ಮೀ ಇಂಚ ಮರ್ಲ ಬಾತನ ಮೀ ದಾಯಿತಂದ ಎನ್ನದೆ ನಾನು ಎಂಕಾನಿ ಏತು ಬೆಚ್ಚಾತನ ಗೊತ್ತುಂಡ ಲಾಸ್ಟ್ ಈ ಮುಕ್ಕಲ ಕೊಡಚನ ನಕಲ ಮಿಗ್ದಿ ಎಕ್ಕ ಸಕ ಉರ್ತಿಯನ ತ ಪಿರೋಡ್ ಕೊಡಚನ ನಕಲಿಕ್ತಾರ ಆ ಕುಲ್ಲಿಕ್ತೇರು ಅಣ್ಣನ ಕುಲ್ಲಿಕ್ತೇರು ಎಕ್ಕ ಸಕ ಪನ್ನೊಂದು ಅಣ್ಣನ ಕಲ್ಲ ದೂರ ಕೊಡ್ತೋಡು ಪಿರೋಡ್ ಚಂದಗಿಡಿಯುಲೆ ಒಂಜಿ ಪಗರಿ ಬಿಡ್ಲೆ ಪುಟ್ಕ ಬಿಡ್ತೀವರ ಬಕ್ಕಂಚಿನ ಬತ್ತೆ ಪಂಡ ಕಡೆ ನೀರ್ದರ ಮುಟ್ಟ ಬೈದಿ ಒಂದು ಜಲಕದಡೆ ಮುಟ್ಟ ಬೈದಿ ಯಾನಲ್ಪ ಸೈಡ್ ಒಂಚೂರು ಮೋನ ದೆಕ್ಕಂದುಂತುನಾಗ ಇಂಬೆನ ಸೈಡ್ ಇಡು ಬೊಪ್ಪೆ ಅವನು ಎಂಕ್ ಬೆಚ್ಚ ದಾದ ಬಲ್ಲಿ ಸಾಕರ ಪೂರ್ತಿ ನೀರು ನೂಗುದ ಬೈದಿ ನೀಂದೊಂದು ಬಕ್ಕ ಒಡೆ ಅಮ್ಮಡೆ ಪೋತೇನೆ ಗೊತ್ತು ಮನದಾನಿ ಬತ್ತದು ತಪ್ಪಾಂಡು ಎನ್ನ ಮಾಪಗೋರು ಎನ್ನ ಕಾರು ಬುಡ್ದು ಕೈ ಮುಗಿದಿ ಕಾರು ಬುರ ಈ ದೇವಿ ನಿನ್ನಲ ಓವರ್ ಬಕ್ಕ ಅಲೆಗ್ ಮಂಡೆ ಬೆಚ್ಚ ಒಂದೆ ಕುಲ್ಲು ರವಿ ಒಂಜಿ ಯಾಪಲ ಒಂಜಿ ಕಲೆ ಒಂಜಿ ಕಲಾವಿದೆ ಆಲ ಒಂಜಿ ಕಲಾವಿದೆ ಇತ್ತ ಅಲ್ಲಿಗೆ ಡ್ಯಾನ್ಸ್ ಗೊತ್ತಿತ್ತಿನಟ್ಟು ಲೆತ್ತಿರಕಲು ಕೊಡ್ಚನ್ನ ಏನಕಲು ಮಿಗ್ದಿ ಆಪಿನ ಒಂಜಿ ಯೋಗವು ಕೋಡ್ಚನ್ನ ಇರ್ಬಂಡ ವೀರ ಪುರುಷರು ಅದ ಅಂಚಿನ ಒಂಜಿ ವೀರ ಪುರುಷರ್ನ ಎದುರುಡು ಒಂಜಿ ನಲಿಪನ ಒಂಜಿ ತಂಗಡಿನ ಯೋಗವು ಐಕ್ಲ ಈ ಅವಳು ಚಂದ ಗಿಡಿಬೋದು ಮಸೆಪುನ ಬೋಳೆಗಣ್ಣನ ಬತ್ತೊಂದು ಅಲ್ಲಿಗೆ ಬೇಜಾರ ಒಂದೆ ಕುಲ್ವ ಉಪದ್ರನಿಕ ದುಂಬೆ ಇತ್ತನ ನಲ್ಲು ಯಾನ್ ದಾಯ್ತ ಪನ್ಪುನ ಶೇಖರ ಇಂಬೆನ ಉಪದ್ರ ಒಂಜಿ ರಟ್ಟ ಹತ್ತಂದು ಇಂಬೆ ದುಂಬುರ್ ದಿಂಚಿನ ಅಂಚನೇಂದು ಒಂಜಿ ನಮೂನೆ ನರಮನಿ ಇದ ಯಾನ್ ಆನಿ ಒಂಜಿ ನಮ್ಮ ಲವ್ ಮಲ್ತದ ಒಂಜಿ 2 ವರ್ಷ ಆದಿತ್ತು ಅಪ್ಪಗ ಅವ ಇಂಬೆ ಶುರು ಮಲ್ತಿ ಯಾನ್ ಅವೆ ಫೋನ್ ಬಿಸಿ ಬತ್ತಿನಿಕ್ ಮೆನ ಶುರು ಮಾಡಿ ಯಾನ್ ಇಲ್ಲಡೆ ಬತ್ತಿಕೇನುವೆ ಯಾನ್ ಇತ್ತ ಮಸರ ದಾಯಿಕ್ ನಿಕ್ ದಾಯ್ತಕ್ಕಿತ್ತ ಮಸರ ಇಂಕ್ ದಾಲಂಚಿನ ಪ್ರಾಯ ಆತಜಿ ನಿಕ್ಕದ ಪ್ರಾಯ ಆತಿನ ಅವು ತೊಂದರೆಜಿ ಇಂಕ್ ನನ್ನ ಪ್ರಾಯ ಉಂಡು ಯಾನ್ ಒಂತ ಕಾಪು ಎಂದು ಬನ್ನಾಗ ಅವು ಈ ಕಾಪು ಎಂಕ್ ನಿನ್ನ ಅಮ್ಮೆರಡ ಪಾನೋಡಿ ಜಿನಿ ಬೇತೇರನ್ಲಪ್ಪ ಚೋರ ಕಟ್ಟದ ಯಾನ್ ಪಾನೊಂದುಲ್ಲ ನಮ್ಮೆರೆಗೆ ಹುಷಾರಿಜ್ಜಿ 4 ದಿನ ಜೈ ದಿನ ಉಳ್ಳೇರು ಬರೋಡ್ಚಿ ಮಾರಾಯದಕ್ಕೆ ಏನ್ ಪಂಡಲ ಚೋರ ಮಲ್ತೊಂದು ಬೈದಿ ಉಂಜಿ ಒಟಾರ ಅಂಗಿ ಪಾಡೊಂದಿಲ್ಲಡೆ ಬತ್ತದ ನಮ್ಮೆರ್ ಜೈದಿನ ಅವಳು ಯಾನ್ ಬೇಡ ಪಂಡೆ ಮೆಲ್ಲ ಪಾತಿರೋಡು ಅಮ್ಮೆರೆಗೆ ಹುಷಾರದಂತೆ ಜೈದಿನಾರೆ ಬೀದ ಆಯ್ತಾ ಅಲ್ತೀನಿ ಪೋದು ತಿಗಳ ಗಂಟಲಕ್ಕ ನಮ್ಮೆನ ಉಂತೀನಿ ಎಂಕ್ ಬೋಡು ಯಾನ ಆಪಿನ ಹೊಣ್ಣು ಬೋಳೆ ಕಣ್ಣು ಮಲ್ತು ಎನ್ನ ಅಮ್ಮೆರೆಗೆ ಪಿಸಿರು ಬತ್ತಿದ್ದ ಆಲ ಬಲ್ಲಿಂದ ಸೀದಾ ಲಕ್ಕೊಂದು ಉಲಾಯ್ ಪೋದು ಮನ್ಕಾಡ ಪಡೋದು ಎಂಡ ಬಂಡೇರು ಅಪ್ಪ ಯಾನ್ ಬಕ್ಕ ಸಮಾಧಾನ ಅಂತ ಅಪ್ಪ ಅಂಚತ್ತಾಯ ಅಂಚನೆ ಆ ಜನ ಒಂಜಿ ಉಂದು ಅಂದು ಪನ್ನೆಕ್ ಅಮ್ಮ ಪಂಡೇರು ಇತ್ತ ತಿಂದ್ರೆ ಕೊರುಚದೆ ದಾಯ್ತ ಅಂಡ್ಲ ಮಕ್ಳೆ ಪಾಪ ಬೈತಾರತ್ತ ಆಯ್ಕೆ ಪಂಡ ಅಮ್ಮ ದಾಯಗೊಂಡು ಮಲ್ದಿನ ಅಂಚ ಗಟ್ಟಿತ್ತಿನ ಪೆಲಕಾಯ್ದ ಗಟ್ಟಿ ಅವು ಹಬ್ಬ ಒಂಜಿ ಐನ್ ಪೆಲಕಾಯ್ದ ಗಟ್ಟಿತ್ತಿನ ಮಕ್ಕಳು 2 ಜನ ತಂದು ನಮ್ಮ ಅಮ್ಮ ಕಂತ ದೀತೇರು ಬಕ್ಕ ಉಂಜೆನ್ ತಟ್ಟಿ ದೀತಿನ ನಾಳೆನ್ ಕಂತ ಎದುರು ದೀತೇರು 2 ಜನಕ್ಕೆ ಈತೀತು ಮಲ್ಲ ಪೆಲಕಾಯ್ದ ಗಟ್ಟಿ ಶೇಖರ ಒಂಜಿ ರಾವ್ ಕಟ್ಟದಿ ತಿಂತ ರಾವ್ ಕಟ್ಟು ತಿಂತೀನಿ ಕಂತ ದೀತಿನ ಚಕ್ಕುಲಿ ಪೂರಾ ಕಾಲಿಂದು ಕಾಲಿ ಬಂಜಿ ಬೈದಿಂತ ಹೊಜ್ಜುಡು ಇಂಚ ಮತ್ತ ಬಂಜಲೇರು ಇಲ್ಲಡೆ ಬತ್ತಿಂದ ಎನ್ನ ಅಮ್ಮೆರೆಗೆ ಎಂಚವು ಅವು ಅತ್ತಂದು ಎಂಕುಂಚ ಅಂಶ ಬತ್ತಿನಂದು ಆ ಪೆಲಕಾಯ್ದ ಗಟ್ಟಿ ಮುಕ್ಕುಲು ಎಂಚ ಅಂದು ನಮ್ಮ ಕೈ ಬಾರ್ದುಜ ಎಂಕೊಂದು ಸಂಶಯ ಆತೀನಿ ಆನ ಹತ್ರ ಬುಡ್ಡಿಯೇ ಅಂಚ ನನ್ನ ಪೊರ್ತುಗಂತನತ ಒಂದು ಬಿದಾಯ್ ಬೋದಲ್ಲ ಇಟ್ಟು ಪಾಡುವ ಶೇಖರ ಬಿದಾಯ್ ರಡ್ಡುಲ್ಲ ಒಂದು ಇರೇಟ್ ಗಟ್ಟಿ ತಿನ್ನೊಂದು ಅವೇನು ಒಂಜಿ ಎಲ್ಲಿ ತಾರಾಯ್ತು ಆ ಇರೇನ್ ನಕ್ಕೊಂದುಲ್ಲ ನಿಕ್ಕುಲು ಅಂಚಿನ ಮತ ಸಂತಾಂದ ನಿಕ್ಕುಲು ಯಾನಪ್ಪ ಗದಾದ ಪನೋಡ್ ಬನ್ ಶೇಖರ ಎಂಕಿ ಎಂಚ ಅವಡು ಅವು ಬಿಡು ಆ ಎಕ್ಕಡುಂಜಿ ಉಂಗುರ ಮುಂಕುತಿ ಪುರ ಕೇಂಡಿ ಜನ ಉರ್ಕುದ ಹೌದಾಯ್ತಾ ದಬ ಈ ತೆಲ್ಲೆ ಉರ್ಕು ಈ ತೆಲ್ಲೆದ ಈತಿ ಸಪುರದ ಉರ್ಕು ಅವೇನು ಅರ್ಧ ತುಂಡು ಮಲ್ತು ಐಟು ಇಂಕು ಉಂಗುರ ಮಲ್ಪದು ಐಟು ಮುಂಕುತಿ ಯಾನ್ ಬಂಡೆ ಈತಿ ದರಿದ್ರೋಡು ಬೊರ್ಚಿಂಕ್ ದಾಯ್ತೆಕ್ 5 ದಿನ ಸಂತದ ಪಾಡುವ ಅಂದು ಬೊರ್ಚಿ ಯಾ ಬಂಗಾರದನೆ ಪಾಡುವ ಯಾನ್ ಬಂಗಾರದ ಪಾಂಡ ಈ ಬಕ್ಕ ಪೋಪುಜ ಈ ಜನ ಬೇತರಲ್ಲ ಮದ್ಮೆಪ್ಪ ಅಂಚಿನ ಜಾತಿಂದು ಅರ್ಗು ಪತ್ತದ ರಾವ್ ಕಟ್ಟದೆ ಅಂದು ಇಂಕಪ್ಪ ಕಿರ್ಕಿರಿ ಹಪ್ಪಜ ಹಿಂಗೆ ದಂಬು ಕಟ್ಟುಂಡ ಇಚ್ಚ ಪನಿ ಶೇಖರ ಇಂಕಪ್ಪಗ ಎಂಚ ಅವಡು ಮುಂದೆ ಈತ ಸಮಯ ಸೈಸೊಂದಿನೇ ಮಲ್ಲ ಗೊತ್ತುಂಡ ಒಂದಿತ ಮದ್ಮೆ ಅಂದಿನಟ್ಟೆನ್ನ ಭಾಗ್ಯ ಓಲ್ಲ ನಿಂಬ ಇಲ್ಲಡೆ ಬತ್ತಿ ಕೇಂದನೆ ಮದ್ಮೆ ಮೀ ಆತುಂಡ ಶೇಖರ ಇಂಜಿ ಎನ್ನಿಗೆ ಪಿರತುಪಿಲಕೊಂಡ ಅಪ್ಪಗ ಎನ್ನ ಗುರ್ತೈತನದ ನಿಕ ಅಪ್ಪಗಲ ಗುರ್ತೈತನ ನಿಕ ಅವ್ಯತ ಬೇಜಾರ್ ಶೇಖರ ಒಂಚೂರು ನಮ್ಮಂಜಿ ತುಲಾಗೆ ತಿಳುವಲಿಕೆ ಅಂಚಿನ ಚಾಪಿ
ಫೋಟೋ ಕೊಡ್ತಲ್ಲ ಅಲ್ಲಂಕಿ ಹೌದನ್ ದಾನಿ ಫೋಟೋ ಯಾನ್ ಕೊಡ್ತೀನಂತ ಶೇಖರ ಒಯ್ತು ಫೋಟೋಗೆ ಎಂದಿ ನಿಂಬೆ ಒಯ್ತು ಫೋಟೋಗೆ ಎಂದು ಇತ್ತಿನ ಊರ್ದಾಕ್ಳಿಗೆ ಎನ್ನ ಫೋಟೋ ಬರ್ತಂದು ಯಾನ್ ಮದ್ಮೆ ಆಪಿನ ಪೊಣ್ಣು ಯಾನ್ ಮದ್ಮೆ ಇಂದ ಎನ್ನ ಅಮ್ಮ ಸೊಸೈಟಿ ಡಿಗುದಾಯ್ಚಿ ಮಿಂದ ನಿಗ್ಗೆ ಲೈನ್ ಉಂಟದೇರು ಇಂಬೆ ಪೋದೆ ಅಮ್ಮಗ ಫೋಟೋ ತೋಚ್ಪಾಂದುಲ್ಲೆ ಎನ್ನ ಅಮ್ಮಡ ರಸ್ಸರ್ ತೋಚ್ಪಾರಿಗೆ ಅಂದ ಯಾನ್ ಮದ್ಮೆ ಆಪಿನ ಪೊಣ್ಣು ಯಾರು ತೂತೆ ಮಾರೆ ಐನು ಪರತ್ತಾನ್ ಮಾರೆ ಫೋಟೋ ಇಂಬೆ ಏರೇಡ ಹೋದು ತೋಚ್ಪಾವೆ ಅಕುಲ್ ಇಲ್ಲಡೆ ಬರ್ಪಿನ್ ಪನ್ನರೆ ಅಮ್ಮಡ ದಾಯ್ದೆ ಅಲೆ ನಾಯಿಗೆ ಕೊಡ್ತೀನಿ ಪಾಪ ಅಲ್ಲಿಗೆ ತಡ್ಡಾನ್ ಅಂಚ ಪನ್ನಾಗ ಎನ್ನ ಇಲ್ಲದಕ್ಲೆ ಎಂಚ ಅವಡು ಪನ್ನ ಒಂದು ಜನ ಆಪಿನ ಮೋನೆನ ಅಪ್ಪಗ ಬಜ್ಜಿ ಊರುಡ್ಲ ಬಜ್ಜಿ ಪುದರ್ಲ ಎಡ್ಡೆ ಆ ಟೈಮ್ ಬಕೋಲಿ ಪೌಡರ್ ಪಾಡು ಖಾಲಿ ಮೋನೆಗೆ ಈತ ಬುಲ್ದು ತೋಜರೆ ಪೌಡರ್ ಪಾಡು ಬಕ್ಕದ ಅವ್ ಗೊತ್ತಾಬ್ಜ ಅವು ಎಂಚ ತೋಜನ ಗೊತ್ತುಂಡ ಬನ್ನಾಗ ಇಟ್ಟದಾಯ್ತೈತೆ ಎಂಕ ಅಂಚತೆ ಶೇಖರ ಎಂಕಿತ ಎನ್ನಡ ಅಲ್ಲಿ ಮೋಕೆ ಉಂಡೆ ಜಮನದಂಗೆ ಇನ್ನಿ ಗಂಟ ಅವಡಿಂಕಿ ಇದು ನೋಡಿ ನದೆ ನಲ್ಲು ಇದಾದನ್ಪ ದಕ್ಕುಣ ದಕ್ಕು ಪೆಜ್ಜಿನ ಪೆಜ್ಜಿ ಎಂಕ ಕಿರಿಕಿರಿ ಆಪನೊಂದು ಹಾಗೆ ಅಲ್ಲವಾ ಎಂತ ಗೊತ್ತುಂಟಾ ನೀನು ಒಂದು ಕನ್ಕ್ಲೂಷನ್ ಹೇಳ ಎಂತಾದ್ರು ಅವ ಬೇಕಾದ್ರೆ ಅವ ಹೋಗ್ಲಿ ಅವ ಎಂತ ಹೇಳ್ತೀನಿ ನೀನು ಎಂತ ಶೇಖರ ಇದೊಂದು ನನ್ಗೆ ಕಿರಿಕಿರಿ ಸಹಿಸ್ಲಿಕ್ಕೆ ಆಗುದಿಲ್ಲ ನಾವು ಹುಡುಗಿಯರಂದ್ರೆ ಎಂತ ಇವನ್ಗೆ ಗೊತ್ತುಂಟಾ ನಮ್ಗೆ ನಮ್ಮದಾದ ಒಂದು ಪ್ರಪಂಚ ಉಂಟು ನಮ್ಗೆ ಏನು ಬೇಕು ಏನು ಬೇಡ ಅದೆಲ್ಲ ಗೊತ್ತುಂಟ ಇವನಿಗೆ ಯಾವಾಗ ನೋಡಿದ್ರೆ ಅವನ ಹತ್ರ ಯಾಕೆ ಮಾತಾಡುದು ಇವನ ಹತ್ರ ಯಾಕೆ ಮಾತಾಡುದು ಅಲ್ಲಿಗೆ ಯಾಕೆ ಹೋದದ್ದು ಇಲ್ಲಿ ಯಾಕೆ ಹೋದ್ ಸಾದಿಯಲ್ಲಿ ಹೋಗುವಾಗ ನಾನು ನೋಡಿ ನಗಲಿಕ್ಕಿಲ್ಲ ಶೇಖರನ್ನ ನಮ್ಮ ಅಂಗಡಿದ ಶೇಖರನ್ನ ಅಲ್ಲಿ ಸಿಕ್ಕಿದ್ರು ಅಂತ ನನ್ನಾಗಿದ್ದಕ್ಕೆ ಶೇಖರನ್ನ ಯಾಕೆ ದಾಯ ತಿಳ್ಪುನು ಇವನ್ ಕೇಳುದು ನನ್ನ ಹತ್ರ ಆದ್ರೆ ನಮ್ಗೆ ಹುಡುಗಿಯರಿಗೆ ಒಳ್ಳೇದಾಗುದಿಲ್ಲ ನಮ್ಗೆ ಅದು ಸರಿಯಾಗುದಿಲ್ಲ ಮದುವೆಗಿಂತ ಮುಂಚೆ ಹೀಗೆ ಮಾಡಿದ ಮದುವೆ ಆದ ನಂತರ ಹಾಗಾದ್ರೆ ನಾನು ಯಾರ ಹತ್ರ ಹೋಗಿ ಹೇಳುದು ಈಗ ಗೊತ್ತಾದದ್ದು ಒಳ್ಳೇದಲ್ಲ ನಾನಿದ್ದೇನೆ ನನ್ನ ಹತ್ರ ಹೇಳ್ಬೋದು ಹೌದು ಅದೇ ನನ್ಗೆ ಈಗ ಇದೆಲ್ಲ ಗೊತ್ತಾದದ್ದು ಬಾರಿ ಖುಷಿ ಆಯ್ತು ಇದು ನನ್ಗೆ ಕಿರಿಕಿರಿ ಆಗ್ತದೆ ನನ್ಗೆ ಇದೆಲ್ಲ ಆಗುದಿಲ್ಲ ಮತ್ತೆ ನನ್ಗೆ ನೋಡಿ ಅಂತೆ ಸರಿ ಇಲ್ಲ ನನ್ಗೆ ಮೊನ್ನೆ ಒಂದ್ ಜನ ಹೇಳಿದ್ರು ಅಂದ್ರೆ ವಿಷಯ ಏನಂದ್ರೆ ಇವನ್ನ ಲವ್ ಮಾಡುವಾಗ ನಾನು ಸಣ್ಣದು 12 ವರ್ಷ ನನ್ಗೆ ಆವಾಗ ನೀನು ಅಲ್ಲಿ ಸುರತ್ಕಲ್ ಹತ್ರ ಒಂದು ಮದುವೆ ಇವನು ವಾರಿ ಚಂದ ಮದುವೆಯಲ್ಲಿ ಫುಲ್ ಪೌಡರ್ ಹಾಕಿ ಕೂತಿದ್ದಾನೆ ನಂಗೆ ಅದು ಗೊತ್ತಾಗ್ಲಿಲ್ಲ ಮತ್ತೆ ಇವನು ಲವ್ ಮಾಡ್ದ ಅಂತ ಎಲ್ಲ ಮುಖ ತೊಳಿವಾಗ ನಿಂಗೆ ಗೊತ್ತಾಯ್ತು ಹೌದು ಗೊತ್ತಾಯ್ತು ಆದ್ರೆ ಎಂತ ಮಾಡುದು ಲವ್ ಮಾಡಿ ಆಯ್ತಲ್ಲ ಅದಕ್ಕೆ ಮತ್ತೆ ಬೇಡ ಸಾಯಿಲಿ ಅಂತ ಬಿಟ್ಟ ನಾನು ಇದು ನನ್ಗೆ ಈಗ ಕಿರಿಕಿರಿ ಜಾಸ್ತಿ ಆಗ್ತಾ ಉಂಟು ನನ್ಗೆ ಇದು ಈಗ ಮತ್ತೆ ಕರೆಕ್ಟ್ ಪಿಕ್ಚರ್ ಗೊತ್ತಾಯ್ತು ಇದು ಎಂತದು ಅಂತ ಮತ್ತೆ ನನ್ಗೆ ಮೊನ್ನೆ ಸುರೇಶ ಸಹ ಹೇಳಿದ ಅವನಿಕ್ಕೆ ಅಡ್ಡೆ ಸೂಟ್ ಹಾಪಿದೆ ಅವೊಂಜಿ ಕುಲ್ಲುನಾಗ ಒಂಜಿ ಲಾಯ್ಕ್ ತೋಜೋಡು ಅಂತ ಅವನು ಹೇಳ್ದ ಅಂದ್ರೆ ನಾನು ಮತ್ತೆ ಸುರೇಶ ಕೂತ್ಕೊಳ್ಳುವಾಗ ಚಂದ ಕಾಣ್ತದ ನೀವು ಸಹ ಹೇಳಿದಲ್ಲ ಬೈಕಲ್ಲಿ ಹೌದೌದು ಅದಕ್ಕೆ ಬೇಡ ಇವನ್ಗೆ ಹುಡುಗಿಯರು ಕಮ್ಮಿ ಉಂಟಾ ಭೂಮಿಯಲ್ಲಿ ಒಂದಷ್ಟು ಹುಡುಗಿಯರಿದ್ದಾರೆ ಅಂತದೇ ಒಂದು ಕಪ್ಪಿದು ನೋಡಿ ಆಗ್ಲಿ ನನ್ನ ಹಿಂದೆ ಇದು ಇವನು ಕಿರಿಕಿರಿ ಮಾಡಿಕೊಂಡು ಫೋನ್ ಮಾಡಿ ತೆಗಿ 2 ಗಂಟೆ ರಾತ್ರಿಗೆ ಪಾಪ ನಾನೆಂತ ಭೂತವ ನಾನು ಗೂಬೆಯ ನಾನು ರಾತ್ರಿ ಅಷ್ಟು ಹೊತ್ತಿಗೆ ಎಚ್ಚರಿಕೆ ಕೂತ್ಕೊಳ್ಳಿಕ್ಕೆ ಇವನ ಫೋನ್ ಬರ್ತದಂತ ಇವನ್ಗೆ ಸೀಕುಂಟು ಅಂತ ರಾತ್ರಿ ಫೋನ್ ಮಾಡುದು ನಂಗೆ ಬರೀ ಕೆಲ್ಸ ಅಲ್ವಾ ನಂಗೆ ಅಲ್ಲ ಆ ಕಡೆ ಅಪ್ಪ ಮಲಗಿರ್ತಾರೆ ಅವ್ರ ಪಾಪ ಅಲ್ಲ ಅಪ್ಪ ಮಲ್ಲ ನಂಗೆ ಮಾತಾಡ್ಲಿಕ್ಕೆ ಆಗ್ತದೆ ಇವನ ಹತ್ರ ಮಾತಾಡಿ ಫೋನ್ ಮಾಡಿ ಇವನ್ ಕೇಳುದು ಎಂತ ಮಾಡಿದಿ ಅಲ್ಲಿ ಹೋದದ್ಯಾ ಇಲ್ಲಿ ಹೋದ್ಯಾ ಅವನತ್ರ ಇವನ ಅತಿ ಶುಂಠಿಯ ಒಂದು ಬೇಡ ನಂಗೆ ಈಗಲ್ಲ ಇವನೇ ನಾನ್ ನಿನ್ನ ಹತ್ರ ಹೇಳುದು ಈಗಲೇ ನನ್ಗೆ ಆಗುದಿಲ್ಲ ಇದು ಗೊತ್ತಾಯ್ತಲ್ಲ ನಾನು ಹೋಗುದು ಶೇಖರ ಬರ್ಪೇನೆ ಮಂಡೆ ವೆಚ್ಚ ಮಲ್ಪೊಚ್ಚಿ ಯಾನ್ ಒಂಜಿ ಪನ್ಪೆ ರವಿ ಈ ಎಲ್ಲೆಲ್ಲ ವಿಷಯಕ್ಕೆ ಮಾತ ಜೂವೆ ತಂಡ್ರೆ ಬಲ್ಲಿ ಬಲ್ದೆ ತಂಡ್ರೆ ಬಲ್ಲಿ ಬಕ್ಕ ಗುಯಲ್ಲಾಗ್ಯಾರ ಬಲ್ಲಿ ಯಾನ್ ಗುಯದಲ್ಪ ಜನ ಉಂತವೆ ಇಲ್ಲ ಆಯ್ತಲ್ಲ ಬಕ್ಕ ಮಂಡೆಗೆ ಓಲದೆ ತನೊಚ್ಚಿ ದೇವರುಳ್ಳೇರು ಇತ್ತೆ ಭೂಮಿ ವಿಶಾಲವಾದುಂಡು ಮಾರಾಯ ಇತ್ತೆ ಒಂಜಿ ಪೊಣ್ಣು ಹಾಲು ಬಂದಾನ ಅಲ್ಲಿ ಅಪ್ಪೆ ಕುಡರ್ತಿ ಆಯ್ತು ದಾದ ಗಡಿಬಿಡಿ ಮಲ್ಪೆರ ಬಲ್ಲಿ ಐಕ್ಯ ಮಲ್ಪುಣಿ ನೀವು ಲವ್ ಮಲ್ಪನಾಗ ಉಡಲ್ದ ಉಲಾಯಿ ದೆತ್ತೊಂದು ನಾಭಿ ಮುಟ್ಟಾಲ ಕೊಡಪುಣಿ ಹತ್ತು ಪೊಣ್ಣನು ದೆತ್ತ ನೋಡು ಆಂಡ ಆಪುಂಡು ಆಜಿನ ಪೋಂಡು ಆತಿ ಇತ್ತೆ ಲವ್ ಅವು ಆಪಿನ ಒಂಜಿ ಸಹಜ ಇತ್ತ ನಿನ್ನ ಪೌಡರ್ ತೂದ ಲವ್ ಮಲ್ದೀನಿ ಈ ಮೊಂದ ಕೆರೆದ ಪೋಯಿನಿ ಆತ ಬೇಗ ಅವು ಅಡಿಗೆ ಲವ್ ಕಟ್ಟಾಂಡು ಅವೇ ಮುಸುಂಡು ಇತ್ತದು ಅದ ಇತ್ತ ಮಂಡ್ಯ ಜಾಲ್ ಪೋಚಿ ನನ್ನ ಜೀವ ಬರೋದ ದೇತಂಡ್ರೆ ಪೋಚಿ ಅವ ಧೈರ್ಯ ದೇತನು ಅಲ್ಲಿ ಎಡ್ಡೆ ಪೊಣ್ಣಲ್ ಏನ ಮೊಬೈಲ್ ಮುರಾಣಿ ಪೂರ ಆಳಾತೀನಿ ನೀರಿಗೆ ಹೊಡ್ದು ಅಲ್ಲೊಂಜಿ ನಂಬರ್ ಗೊರೆಂಕ್ ರೆಡಿ ಓಕೆ ನಮ್ಮ ಆಯ್ತು ಅಂತ ನೀನೆ ಕಟ್ಟೆಡ್ ಮಿತಿದ್ದೀನ ಕಾರ್ನಿನ ನೇಲಾಗದು ಏನು ಒಂದು ಶೋಕ್ ತೋಜು
ಯಾನು ಮೈಸಾಸುರ ತೀರ್ಪೋಯ್ನಟ್ಟಿತ್ತೆ ಒಂದು ನಿಮಿಷ ಕಟ್ಟವೆ ಅಮ್ಮೆ ಎತ್ತೆಂದು ಮನೆ ಹೊಡಿತೀನಿ ಅಮ್ಮೆ ರೀತಿ ಅದು ಸುಲಭ ಇಜ್ಜವು ಅವಳ ಅತೇ ಜೋರುಂಡು ಮೇನ್ನು ನಾವು ಅವು ಆಮೆ ದಾದದೆ ತೆಲ್ಕೆ ಆತನು ನಂದು ಸರ್ ತೆಲ್ಕೆ ಯಾನಿದ್ರು ಮೋನೆ ತೂಪಿದಿರ ಪಾಸ್ ಆತು ನಲ್ಲಿ ನಲ್ಲು ಮುಟ್ಟ ಯಾರಿಗೆ ನೆರು ಇಂಚಿನ ನಲ್ಲು ನಲ್ಲು ಒಂದು ಯಾನ್ ಸಮತಲೆ ನಲ್ಲು ನಿಲ್ಲು ಎಡ್ಡ ಬೇದು ಎಲ್ಲ ಅನೌನ್ಸ್ ಮಲ್ಪೇನ ಜೋದೆ ತೊನ್ನೆ ಸೀದಾ ಬದ್ದೆ ತೊನ್ನಿ ಅಪ್ಪ ರಪ್ಪ ತೂಡಿ ಅನ್ನೋ ಇವನ ಅಜ್ಜಿ ಶುಂಠಿ ಒಂದು ಅಜ್ಜಿ ಸೂಟಿದ್ದೆ ವಲ್ಗರಿಂದ ನಿಕ್ಕು ಇಂಕಿ ಇಂಚಿ 2-3 ವರ್ಷ ತುಂಬ ಗೊತ್ತಾಯಿನ್ ನಾನು ಬಿಂದಾಸ್ ಅಜ್ಜಿ ಶುಂಠಿ ಬನಕೊಂಡಿದ್ದೆ ಅವು ಇಂಕಿ ಇತ್ತಲ್ಲ ಅವು ಬಪ್ಪರಂದು ಐ ಡೋಂಟ್ ಫೀಲ್ ಸೊ ನಾರ್ಮಲ್ ಅವು ಬಪ್ಪರ್ ಹತ್ತು ಸರ್ ಅವು ಬಪ್ಪರ್ ಎನ್ನಕುಲ್ ಬಪ್ಪರ್ ಆಕ್ಚುಲಿ ಬಪ್ಪರ್ ಹತ್ತವು ಇಟ್ಸ್ ವೆರಿ ಕಾಮನ್ ಇಂಚ ನಾರ್ಮಲ್ ಒಂದು ರಿಂಗಲ್ಲಿ ತೆಗಿಲಿಕ್ಕೆ ಅಂತ ನಾನು ಸರ್ಕಸ್ನವಳ ಹೆಣ್ಣು ಮಕ್ಕಳಿಗೆ ನಮ್ಮದೇ ಒಂದು ಪ್ರಪಂಚ ಇಲ್ಲವ ನಾವೆಂತ ಪುಟ್ಟ ಬ್ಲ್ಯಾಕ್ ಆ್ಯಂಡ್ ಟಿವಿಯನ್ನು ಅಟ್ಟಕ್ಕೆ ಹಾಕು ಅವ ಹೇಳಿದ ಒಂದು ಭಾಷೆ ಈ ಪೀಸಲ್ಲಿತ್ತೆ ಓಡಿಗೆ ಬಾಡ್ನು ಅತ್ತ ನಮಕ್ ಆ ಚೊರೆತ್ತಾಡೀಗ ಬೇರೆ ಬೆಚ್ಚುಡಿ ಅವು ಆ ಲೈನ್ ಬುಡ್ದಾನಾಗ ಈ ಎಂಡ್ಗೆ ಬರ್ಪದ ನಮ್ಮ ಈಗ ನೀನು ಎಂತ ಹೇಳ್ತಿ ಆಯ್ತ ದುಮ್ಮು ಓಕೆನಾ ಅಮ್ಮೇ ಯೋ ಪ್ರತಿಭೆ ಹೇಳ್ತಿಲ್ಲ ಮಾಸ್ಟರ್ ಸಾರು ಜನ ಮದ್ಮೇಲೆ ನಮ್ಮ ಮಾದರಿಂಗಿಗೆ ಹೋನಾಗ ಮಾತ ನಮ್ಮ ಊರ್ ದಕ್ಲತ ಗಣಪಣ್ಣನ ಮಗಳೇನು ಈಶ್ವರನ ಮಗ ಕೂರ್ನಿ ಅಂದಂದು ಕಟ್ ಸ್ವಾಮಿ ಅಪ್ಪೆ పిలికులప్ప పిలికులు కామెడీ ద పిలికులు కాపీ కాడ్ర బిత్తలుడు రంగు గుంచెడు